ಸವಿತಕ್ಕ ಬತ್ತೇರು. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಸವಿತಕ್ಕ. ಎಂಚಲ್ಲಾರು ಮನಸಾಂಡೆ ದಾದಾ ಸ್ಪೆಷಲ್. ರಕ್ಷಿತಕ್ಕ ಬಂದರು. ಹಾಯ್ ಹಾಯ್ ರಕ್ಷಿತಕ್ಕ. ಎಂಚಲ್ಲಾರ್ಗೆ ಮನಸಾಂಡೆ ದಾದಾ ಸ್ಪೆಷಲ್. ರಕ್ಷಿತಕ್ಕನಿ ಲೈಕ್ ಕೊರ್ಲೆ. ಒನಸಾಂಡು ಕಡ್ಲೆ ಮನೋಲಿ ಸೂಪರ್ ಕಡ್ಲೆ ಮನೋಲಿ ಎಂಡ ರಡ್ಡು ಉನೋಲಿ ಅತ್ತೆ ಸವಿತಕ್ಕ ಎಂಕ್ಲೆಗ್ ಎಂಚಿನ ಮಂಡ ಬೀಮ್ಸ್ ಮನೋಲಿ ರಡ್ಡು ಉನೋಲಿ ರಡ್ಡು ಜಾಸ್ತಿ ಉನೋಲಿ ನೀ ಮನೋಲಿ ಅತ್ತ ರಕ್ಷಿತಕ್ಕಗ್ ದಾದಾ ಮೂಜಿ ಜನ ಉಲ್ಲಾರು ಪಾತೆರ್ಲೆ ಮರ ಬೇಗ.
ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊರ್ತೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಲೈವ್ಗೆ ಸ್ವಾಗತ ರೇಗ ಚಂದ್ರಾತ್ ಯಾಕೆ ಬರ್ತೀರ ನಮಸ್ತೆ ಅನ್ನವಲ್ ನಮಸ್ತೆ ನಮಸ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ಸತೀಶ್ ಅಣ್ಣಕ್ಕೆ ಏನು ಜಾಂದತೆ ಕೇನು ಜಾ ಜರ್ರಿ ಬ್ರದರ್ ಬರ್ತೀರ ಹಾಯ್ ಹಾಯ್ ಜೆರ್ರಿ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ಕೋಡೆದಾನೆ ಬತ್ತಿದ್ಯಾರ್ ಕೋಡೆ ಮಾಮಿಲ್ಲಾಗ್ಬೋದಿತ್ತೆ ಚಂದ್ರಾತ್ಯಕ್ಕ ಕೋಡೆ ಮಾಮಿಲ್ಲಾಗ್ ಭಲೆ ಅಕ್ಕ ಒಳ್ಳೆರ್ಗೆ ಅಕ್ಕ ಚೇಚ ಜೆರ್ರಿ ಬ್ರದರ್ ಟೂ ಲೈಕ್ ಓಕೆ ಓಕೆ ಥ್ಯಾಂಕ್ ಯು ಜೆರ್ರಿ ಬ್ರದರ್ ಸತೀಶಣ್ಣ ಒಡೆಪಾರು ಬಾಬಾ ಆಂಡೆ ವನಸು ದಾದಾ ಸ್ಪೆಷಲ್ ಸ್ಪೆಷಲ್ ಬೀಮ್ಸ್ ಸತೀಶಣ್ಣ ಎಂಕ್ಲೆ ಬೀಮ್ಸ್ ಇರೇಗ್ ದಾದಾ ಸತೀಶಣ್ಣ ಎನ್ನ ವಾಯ್ಸ್ಗೆ ಏನುಂಡೆ ಎನ್ನ ವಾಯ್ಸ್ಗೆ ಏನುಂಡೆ ಇಜ್ಜ ಮಾರೆ ಗೊತ್ತುಜ್ಜಿ ನೆಟ್ವರ್ಕ್ ಮೋಡ ಉಂಡು ಫುಲ್ಲು ಕೋಡೆದಾನೆ ಇಜ್ಜಿ ಲೈವ್ ಕೋಡೆ ಮಾಮಿಲ್ಲ ಪೋದಿತ್ತೆ ಅವಳು ನೆಟ್ವರ್ಕ್ ದ ಸಂತಾನ ಇಜ್ಜಿ ಸತೀಶಣ್ಣ ಮಾಮಿಲ್ಲಾಗ ಪೋಯ್ನಿ ಕೋಡೆ ನೆಟ್ವರ್ಕ್ ಇಜ್ಜ ಅವಳು ರಾಜೀವ್ ಅಕ್ಕ ಹಾಯ್ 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 ರಾಜೀವ್ ಅಕ್ಕ ಸ್ವಾಗತ ಲೈವ್ ಎಂಚಲ್ಲಾರು ರಾಜೀವ್ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಕೇನುಂಡ ಓಕೆ ಓಕೆ ಥ್ಯಾಂಕ್ ಯು ಒನಸಾಂಡೆ ರಾಜೀವ್ ಅಕ್ಕ ಎಂಕ್ಲೆಗ್ ಬೀಮ್ಸ್ ಚಂದ್ರಾತ್ಯಕ್ಕ ಯಾನ್ ಕೇನು ನೆಟ್ ಇತ್ತೆ ಮಾಮಿ ಇಲ್ಲಾಗ್ ಪೋತಾರಂದ್ ಯಾನು ಕೇನು ನೆಟ್ ಇತ್ತೆ ಮಾಮಿ ಇಲ್ಲಾಗ ಪೋತಾರಂದ್ ಅಂದೇ ಹೋ ಹಿರೇ ಕೇನು ನೆಟ್ ಇತ್ತಾರ ಅಂದ್ ರಾಜೀವ್ ಅಕ್ಕ ಹಾಯ್ ಸತೀಶ್ ಪನಂದಲ ಸತೀಶ್ ಅಣ್ಣ ಇರೆಗ್ ರಾಜೀವ್ ಅಕ್ಕ ಹಾಯ್ ಬಂಡೇರ್ ಇರೆಗ್ ಒಡೆಗ್ ಪೋಂಡಲ ನೆಟ್ವರ್ಕ್ ಇಜ್ಜಿ ಅತ್ತೆ ಅಂದೇ ಸತೀಶ್ ಅಣ್ಣ ಒಡೆ ಪೋಂಡಲ ನೆಟ್ವರ್ಕ್ ಇಜ್ಜಿ ಏರ್ಪುರ ಲೈಕ್ ಕೊರ್ತು ಜರ್ ರಪ ರಪ್ಪಂಜಿ ಲೈಕ್ ಕೊರ್ಲೆ ಮಾಮಿ ಇಲ್ಲು ಅಲ್ಪ ಮಾಮಿ ಇಲ್ಲು ನಾರಾವಿ ಕರೀದು ರಾಜೀವ್ ಅಕ್ಕ ನಾರಾವಿ ಹಿಡ್ದು ನಾರಾವಿ 60 ಮಿಡ್ಲ್ ಡಾಪುಂಡು ಅಲ್ಪಂತ ಉಲಾಯಿ ಪೋಡು ಕೋರಿ ಮಲ್ತೆರ ಮಾಮಿ ಅಂದಂದು ಕೋರಿ ಮಲ್ತೇರು ಚಂದ್ರಾವತಿ ಅಕ್ಕ ಭರ್ಜರಿ ಕೋರಿ ಹಾಯ್ ರಾಜೀವ್ ಅಕ್ಕ ಪನಂದುಲೇರು ಸತೀಶನ್ನೆಲ್ಲ ಹಾಯ್ ಚಿಕ್ಕಮ್ಮ ಪನಂದುಲೇರು ಸತೀಶನ್ನೆ ಹಾಯ್ ಸತೀಶ್ ಬಾಬಾ ಪಂಡೇರಿ ಚಂದ್ರಾವತಿ ಅಕ್ಕ ತುಲೆ ನಾಗೇಶನ್ನ ಬತ್ತಿಜೇರ ದಾನೆಗೆ ಗೊತ್ತುಜ್ಜಿ ಚಂದ್ರಾವತಿ ಅಕ್ಕ ನಾಗೇಶನ್ನೇ ಬತ್ತಿಜೇರು ಆರ್ಲ ಮಾಮಿಲ್ಲ ಪೋತೆರ ಅಂದು ಎಂಕು ಒಂಜಿ ಮಾಮಿ ಇಲ್ಲಿಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಓ ಉಂಡು ಸತೀಶ್ ಅಣ್ಣ ಉಂಡವೆ ಇರು ಒಂಚೂರು ವೈಟ್ ಮಲ್ಪಲೆ ಇರೆಗ್ಲ ಮಾಮಿ ಇಲ್ಲ ಉಂಡು ಬೇಜಾರು ಮಲ್ಪೊಡ್ಚಿ ಮಾಮಿ ಇಲ್ಲಿಜ್ಜಿಂದು ಉಂಡವೆ ಮಾಮಿ ಇಲ್ಲದ ತಮ್ಮನನ ವಾ ಒಂಜಿ ನಮುನಿದ ಕಮ್ಮೆನನ ಓಹೋ ರಾಜೀವ್ ಅಕ್ಕ ಅಂಚ ಅರುವದ ಅರಸುಲನ ಪುಲ್ಲಿಯೇ ಅಕ್ಕ ಹಾಗೆ ಅರುವದ ಅರಸುಲು ಅಂದಂದು 60 ಅರಸುಲ್ನ ಪುಲ್ಲಿಯೇ ಚಂದ್ರಾವತಿ ಅಕ್ಕ ಗೊತ್ತುಂಟು 60 ಅರಸುಲ್ನ ಪುಲ್ಲಿ ಲೈವ್ ಇತ್ತಿನ ಮಾತೆರೆಗ್ಲ ಹಾಯ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಕೊಂಚ ಮಾತೆರ್ಲ ಹಾಯ್ ಪನ್ಲೆ ರಾಜೀವ್ ಅಕ್ಕ ಮಾತೆರೆಗ್ಲ ಹಾಯ್ ಪಂಡೇರ್ ಲೈವ್ ಇತ್ತಿನ ಮಾತೆರೆಗ್ಲ ಹಾಯ್ ಇಂದು ಅರೆಗ್ಲ ಒಂಜಿ ಮಾತೆರ್ಲ ಹಾಯ್ ಪನ್ಲೆ ರಾಜೀವ್ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕಗ್ ದಾದಾ ಸ್ಪೆಷಲ್ ರಕ್ಷಿತ್ ಅಕ್ಕ ಬತ್ತೇರು ಪೋಯೆರು ಮಾರ್ರೆ
ಚಂದ್ರತೆ ಅಕ್ಕ ರಕ್ಷಿತ ಅಕ್ಕ ದಾದ ಅನ್ಪೇರಿ ಹಾಯ್ ಬಂಡೇರು ಪೋಯರಾರು ದೂರ ಪೋಯರ ಗೊತ್ತುಜಿ ಮಾರೆ ರಾಜೀವ್ ಅಕ್ಕ ವೆಜ್ಜೆ ವೆಜ್ಜಿ ಶರೀಫ್ ಬ್ರದರ್ ಭಲೆ ಭಲೆ ಶರೀಫ್ ಬ್ರದರ್ ಬಾರಿ ಅಪರೂಪ ಆತಾರ ಶರೀಫ್ ಬ್ರದರ್ ಹಾಯ್ ಎಂಚೊಲ್ಲಾರು ಶರೀಫ್ ಬ್ರದರ್ ಲೈವ್ ಸ್ವಾಗತ ರೇ ಗೊನಸಾಂಡೆ ಶರೀಫ್ ಬ್ರದರ್ ದಾದಾ ಸ್ಪೆಷಲ್ ಅದೇ ಸತೀಶ್ ಅಣ್ಣ ಚಂದ್ರತೆ ಅಕ್ಕ ಪನೊಂದುಲ್ಲೇರು ಮಾಮಿ ಇಲ್ಲ ಇಜ್ಜಿಂಡಲ ಮಾಮಿನ ಮಗಲನ ಇಲ್ಲ ಉಪ್ಪು ಬಾಬಾ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಕೇಂಡೆ ಮಾಮಿ ಇಲ್ಲಿ ಇಜ್ಜಿಂಡಲ ಮಾಮಿನ ಮಗಲನ ಇಲ್ಲಿ ಇಪ್ಪು ಬಾಬಾ ಪನೊಂದುಲ್ಲೇರು ನೆಟ್ವರ್ಕ್ ತಿಕ್ಕುಜಿ ತೋಜುಂಡು ಅಂದ್ರೆ ರಾಜೀವ್ ಯಾಕ ನೆಟ್ವರ್ಕ್ ಬಾರಿ ಕಷ್ಟ ನೆಟ್ವರ್ಕ್ ದನೇ ಸಮಸ್ಯೆ ಮರಿ ನೀ ಮೋಡೋಂಡು ಅಂಚ ನೆಟ್ವರ್ಕ್ ಲ ಇಜ್ಜಿಕೇನುಜಾ ರಾಜೀವ್ ಅಕ್ಕ 4 ದಿನ ಕುಲ್ಲರೆಗ್ ಆತುಜಿ ಅನ್ನ ಮಾಮಿ ಇಲ್ಲಡು ಮಾಮಿ ಇಲ್ಲಡು ಒಂಜಿ ದಿನ ಕುಲ್ಲುನೆ ಬಂಗಾಗು ಸತೀಶನ ಅವ್ಲು ಚೂರ್ಲ ನೆಟ್ವರ್ಕ್ ಇಜ್ಜಿ ದಾಲ ನೆಟ್ವರ್ಕ್ ಇಜ್ಜಿ ಮಾರೆ ಒಂಜಿ ಕಾಲ್ ಪಾತೆರ್ನೆ ಬಂಗಾಗ ಅಲ್ಪ ಈರ್ 4 ದಿನ ಆತು ಒಂಜಿ ದಿನ ಕುಲ್ಲರನೆ ಕಷ್ಟ 4 ದಿನ ಕುಲ್ಲರೆ ಪೋತಾರೆ ಇರು ಎಂಗ ಕರೆಕ್ಟ್ ನೆಟ್ವರ್ಕ್ ಬರಡಂದ್ರೆ ಸುಮಾರು ಇಂಚಿ ಪಿರ ಬರಡು ಅಲ್ಪಂತ ನೆಟ್ವರ್ಕ್ ತಿಕ್ಕುಂಡು ಬೊಕ್ಕ ಇಲ್ಲಡ ನೆಟ್ವರ್ಕ್ ಇಜಿನ ಕುಲ್ದೊಲಿ ಸತೀಶನ ಅಂಚ ನೆಟ್ವರ್ಕ್ ಇಪ್ಪುಂಡ ಎಂಕ್ಲೆ ಅವ್ಲೆ ಲೈವ್ ಮಲ್ಪುಜನ ಅವ್ಲೆ ನೆಟ್ವರ್ಕ್ ಇತ್ತಂಡ ಅವ್ಲೆ ಲೈವ್ ಮಲ್ಪ ಸತೀಶನ್ ಅವ್ಲು ನೆಟ್ವರ್ಕ್ ಇಜ್ಜಿ ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ರಾಜೀವ್ ಅಕ್ಕ ಉಲ್ಲಾರೆ ಚಂದ್ರಾವತಿ ಅಕ್ಕ ಹಾಯ್ ಪಂಡೇರು ಅಕ್ಕ ದಾನೆ ಜೆತ್ತೀನಿ ಅಕ್ಕ ಬಾಲೆ ಜೆತ್ತೀನಿ ಅಲ್ಲ ಜೆತ್ತೀನಿ ಮಾರ್ರೆ ಅಕ್ಕ ಅಲ್ಪನೆ ಉಲ್ಲೇರ ಅನ್ನ ಇಜ್ಜಿಜ್ಜಿ ಇಜ್ಜಿಜ್ಜಿ ಅಲ್ಲ ಮೂಲೆ ಉಲ್ಲೊಲಿ ಆಲು ಉಲ್ಲೋಲು ಬೈದೋಲು ಆಲು ಕುಲ್ಲು ಜೋಲು ಆಲು ಏಪೋ ಕುಲ್ಲಾರೋಲು ಒಲ್ಪ ಮಾಮಿ ಇಲ್ಲ ಅನ್ನ ಅಲೆ ಮಾಮಿ ಇಲ್ಲೇ ನಾರಾವಿದಲ ಅರುವದಲ ಮಿಡ್ಲಡ್ ಇಂಚಿ ನಾರಾವಿ ಅಂಚಿ ಅರುವ ಐತ ಮಿಡ್ಲಡ್ ಬರ್ಪುಂಡು ಮಾಮಿ ಇಲ್ಲು ಜೆರ್ರಿ ಬ್ರದರ್ ಹೋದ್ರ ಜೆರ್ರಿ ಬ್ರದರ್ ಸತೀಶ್ ಅಣ್ಣ ಉನಸಾಂಡೇರ್ನ ಇರೆಗ್ ದಾದಾ ಸ್ಪೆಷಲ್ ಇಂಡು ಇನಿ ದಾದಾ ಸ್ಪೆಷಲ್ ಉಂಡು ಸತೀಶ್ ಅಣ್ಣ ಚಂದ್ರತೆಕ ಪನೊಂದುಲ್ಲೇರು ಅಂದೇ ಅಪಗಂಡ ಇರೆಗ್ ನೆಟ್ವರ್ಕ್ ಇತ್ತಿನ ಪೊನ್ನನೆ ಆತೋಲಿ ಅತೆ ಸತೀಶ್ ಬಾಬಾ ಸತೀಶ್ ಬಾಬಾಗ್ ಚಂದ್ರತೆ ಅಕ್ಕ ಮೆಸೇಜ್ ಮಲ್ತಿನಿದುಲೆ ಅಂದೇ ಅಪಗಂಡ ಇರೆಗ್ ನೆಟ್ವರ್ಕ್ ಇತ್ತಿನ ಪೊನ್ನನೆ ಆತೋಲಿ ಅತೆ ಸತೀಶ್ ಬಾಬಾ ಪಂಡೇರು ದಾದಾ ಕಜಿಪ್ಪು ಮಾತೆರೆಗ್ಲ ಅಂದ್ ಚಂದ್ರತೆ ಅಕ್ಕಗ್ ಏನೊಂದುಲ್ಲೇರು ಎರೆಗ್ ಪೂರ ಏನೇನ ಕಜಿಪ್ಪುಂಡು ಚಂದ್ರತೆ ಅಕ್ಕಡ ಪನ್ಲೆ ಅರ್ಕ್ ಏನೊಂದುಲ್ಲೇರು ದಾದಾ ಕಜಿಪ್ಪು ಮಾತೆರೆಗ್ಲ ಅಂದ್ ಎನ್ನವನ ಸಾಂಡೆ ಸ್ಪೆಷಲ್ ಟೊಮೆಟೊ ಸಾರು ಬೊಕ್ಕ ಕ್ಯಾಬೇಜಿ ಸುಕ್ಕ ಕ್ಯಾಬೇಜಿ ಸುಕ್ಕನೆ ಓಕೆ ಸತೀಶ್ ಅಣ್ಣ ದಾದಾ ಅನ್ಪೇರು ಬಾಬಾನಗ್ಲ್ ಸತೀಶ್ ಅಣ್ಣ ಕರೆಕ್ಟ್ ಕೇನುಂಡ ಕಟ್ ಕಟ್ ಆಪುಂಡ ದಾದಾ ರಾಜೀವ್ ಅಕ್ಕಲ ಪೋಯೆರ್ ಅಂದ್ ಮಾರೆ ಸತೀಶ್ ಬಾಬಾಗ ಅತ್ತಿಯೇ ಇರೆಗ್ ಪನ್ನಿ ಎಂಕ್ ಪನ್ನಿ ಅವ್ಲು ಬೊಕ ಸತೀಶ್ ಬಾಬಾ ಅಂದ್ ಪಂತಾರತ್ತೆ ಆರ್ಡ ಪನ್ನೇರ್ ಅವು ಸುರುಕು ಗೊತ್ತಾಯ್ಜಿ ಚಂದ್ರವತಿ ಅಕ್ಕ ಅಪಗ ನೆಟ್ವರ್ಕ್ ಇಪ್ಪುಂಡು ಎನ್ಯ ಮಾರೆ ಐತೆ ನೆಟ್ವರ್ಕ್ ಇಜ್ಜಿ ಎಂಕೆ ಪನ್ಯ ಅಪಗ ನೆಟ್ವರ್ಕ್ ಇತ್ತುಂಡು ಇಪ್ಪುಂಡು ಎನ್ಯ ಮಾರೆ ಬೊಕ ನೆಟ್ವರ್ಕ್ ಇಜ್ಜಿ ಬೊಕ ದಾದ ಅಲ್ಪುಂಡು ದಾ ಆತುಂಡು ದಾ ಆತುಂಡು ನನ ದಾದ ಅಲ್ಪುಂಡು ಎಂಕ್ ಫುಲ್ಲು ಉಂಡು ನೆಟ್ವರ್ಕ್ ಪನೊಂದು ಸತೀಶ್ ಅಣ್ಣಗ್ ಫುಲ್ಲು ನೆಟ್ವರ್ಕ್ ಉಂಡು ಅರ್ನ ಇಲ್ಲಗ ಐತಲ್ಲ ರಡ್ಡ್ ಟವರ್ ಉಂಡು ಕೇನುಂಡೆ ಓಕೆ ಚಂದ್ರಾವತಿ ಅಕ್ಕ ಕೇನುಂಡತ್ತೆ ಅರಡ ಪನ್ಯ ಅಂಚ ಅರಡ ಪನ್ನಿ ಅಂಚ ಗೊತ್ತಾಂಡ್ ಇತ್ತ ಎರ್ತಾಂಡವೆ ಚಂದ್ರಾವತಿ ಅಕ್ಕ
ಯಾನ ರೋಡ್ ಉಳ್ಳೆ ಬಾಬಾನಗಲ್ ಮುಲ್ಪನೆ ಉಳ್ಳೇರು ಸತೀಶನನ ಪಿರಾಡ್ ಎಪ್ಪಿರಂದತೆ ಬಾಬಾನಗಲ್ ಇರು ಒಲ್ಪ ಪೊಂಡಲ ಇರ್ನ ಪಿರಾಡ್ ಎಪ್ಪಿರಂದ್ ಬಾಬಾನಗಲ್ ಅದೇ ಇರೆನ್ ಬುಡ್ದ್ಬಾಡ್ಜೇರ್ ಪಾಪ ಇರು ಒಂಚಿ ಬೇರಡಲ ಇಪ್ಪಿರು ಇರ್ನೊಟ್ಟು ರಾಜೀವ್ ಅಕ್ಕ ಬಾಜಿ ಅಂದೆಕ್ಕರ ಪೋಯಿರಂದ ಅತೆ ರಾಜೀವ್ ಅಕ್ಕ 4 ಜನ ಉಳ್ಳೇರಪ್ಪ ಕಮೆಂಟ್ ಪಂಡ್ರೆ ಅಡ್ಡೆ ಜನ ಚಂದ್ರಾವತಿ ಅಕ್ಕಲ ಸತೀಶ್ ಅನ್ನೆಲ ರಾಜೀವ್ ಅಕ್ಕ ಬಿಸಿ ಇಲ್ಲೇರ ಅಂದ್ ಯಾನ್ ಒಡೆಗ್ ಪೋಂಡಲ ಉಳ್ಳೆ ರೆಡಿ ಆದು ಓಹೋ ಸೂಪರ್ ಸೂಪರ್ ಸತೀಶ್ ಅಣ್ಣ ಇರ್ನ ಬಾಡಿ ಗಾರ್ಡ್ ನಕುಲು ಧೈರ್ಯ ಗೊಂಜಿ ಆಪುಂಡತೆ ಅಂಚಾಂಡ ಸತೀಶ್ ಬಾಬಾಗ್ ಬೇಗ ಮಾಮಿ ಇಲ್ಲ್ ತಿಕ್ಕು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಸತೀಶ್ ಬಾಬಾಗ್ ಬೇಗ ಮಾಮಿ ಇಲ್ಲ್ ತಿಕ್ಕು ಪನೊಂದು ತಿಕ್ಕಡ್ ಪಾಪ ಅರೆಗ್ ಆರ್ ಮಾಮಿ ಇಲ್ಲ್ ನಾಡೊಂದುಲ್ಲೆರ್ ಐನಾತ್ ಬೇಗ ತಿಕ್ಕಡ್ ಬರ್ಸ ಇಜ್ಜಿ ಚಂದ್ರಾವತಿ ಅಕ್ಕ ಮೋಡ ಉಂಡು ಫುಲ್ಲು ಬರ್ಸ ಇಜ್ಜಿ ಕೋಡೆ ಐನಿ ಪೂರ ಫುಲ್ಲು ಮೋಡ ಉಂಡು ಅಂಚಿ ಬರ್ಸ ಉಂಡೆ ಚಂದ್ರಾವತಿ ಅಕ್ಕ ಇರ್ನವರುಡು ಬರ್ಸ ಉಂಡ ದಾಯಗ್ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ತೂಲೆ ಸತೀಶ್ ಅನ್ನೆ ಅಂಚಾಂಡ ಸತೀಶ್ ಬಾಬಾಗ್ ಬೇಗ ಮಾಮಿ ಇಲ್ಲ್ ತಿಕ್ಕು ಪಂಡ್ರೆ ಐಕ್ ದಾಯಗ್ ಚಿಕ್ಕಮ್ಮ ಅಂದ್ ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮುಲ್ಪ ಒರ ಬತ್ತುಂಡು ಅಲ್ಪ ಬತ್ತುಂಡು ಅವರ ಮಸ್ತ್ ಬತ್ತುಂಡೆ ಇಂಚಿ ಇಜ್ಜಿ ಬೈದಿಜ್ಜಿ ಮೋಡ ಉಂಡು ಅಂದಂದು ಇಂಚಿಲ ಮೋಡ ಉಂಡು ಚಂದ್ರಾವತಿ ಅಕ್ಕ ಇಂಚಿಲ ಮೋಡ ಉಂಡು ಅದೇ ಮಾಮಿನಗಲ್ ಮೂಜಿ ಜನ ಉಲ್ಲೇರ್ಗೆ ಕೊರ್ಪುಜೆರ್ ಅತ್ತ ಪೊನ್ನು ಪನೊಂದುಲ್ಲೆರ್ ಅಲೆ ಚಂದ್ರಾವತಿ ಅಕ್ಕ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಮಾಮಿನಗಲ್ ಮೂಜಿ ಜನ ಉಲ್ಲೇರ್ ಕೊರ್ಪುಜೆರ್ ಅತ್ತ ಪೊನ್ನು ಪನೊಂದುಲ್ಲೆರ್ ಮೂಜಿ ಜನಕ್ಕುಲ ಪೊನ್ನು ಉಂಡೆ ಪೊನ್ನು ಜೋಕುಲು ಉಳ್ಳನೆ ಸತೀಶ್ ಅನ್ನ ಮೂಜಿ ಮಾಮಿನಗಲೆಗ್ಲ ಪೊನ್ನು ಉಳ್ಳನ ಅಂಚಾಂಡ ಮಾಮಿ ಬೊರ್ಚ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕದಲ್ಲಿ ಅಂಚಾಂಡ ಮಾಮಿ ಬೊರ್ಚಾಗೆ ಪೊನ್ನು ಕೊರ್ಜೆಡ ಮಾಮಿ ಬೊರ್ಚಿಗೆ ಚಂದ್ರಾವತಿ ಅಕ್ಕವೆ ಪೊನ್ನು ಕೊರಿಯಡ ಮಾತ್ರ ಮಾಮಿ ಇಜ್ಜಿಂಡ ಅಂಚ ಮಾಮಿ ದಾಯಗ್ ಮಾಮಿ ಅದೇ ಸತೀಶ್ ಅನ್ನ ದೂರದ ಪೊನ್ನು ತಿಕ್ಕೊಡು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ದೂರದ ಪೊನ್ನು ತಿಕ್ಕುಂಡ ಪೋಪುಜೆರಿ ಕಡಿಮೆ ಪೋಪುನದೆ ಮುಟ್ಟದ ತಿಕ್ಕುಂಡ ಪೋನ್ ತಿಪ್ಪೆರ್ ಐಕ್ ದೂರದ ತಿಕ್ಕೊಡು ಪನೊಂದುಲ್ಲೆರ್ ದೂರದ ತಿಕ್ಕುಂಡ ಜಾಸ್ತಿ ಪೋಪುಜೆರ್ ಏಪಗೊರ ಪೋಪುನು ಮಾಮಿ ಬೋಡಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಓ ಮಾಮಿ ಬೋಡ್ಗೆ ಮಾಮಿ ಬೋಡಿ ಪ್ರಶಾಂತ್ ಬ್ರದರ್ ಬತ್ತೇರ್ ಹಲೋ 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 ಪ್ರಶಾಂತ್ ಬ್ರದರ್ ಎಂಚಲ್ಲಾರ್ ದಾದಾಗೆ ಸಮಾಚಾರ ಪ್ರಶಾಂತ್ ಬ್ರದರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಚಂದ್ರ ಬ್ರದರ್ ಬತ್ತೇರು ಪ್ರಶಾಂತ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಚಂದ್ರ ಬ್ರದರ್ ಹೇಗಿದ್ದೀರಾ ಹಾಯ್ ತಂಗಿ ನೀವು ಗೌರಿ ಹಬ್ಬಕ್ಕೆ ಬರಲಿಲ್ಲ ಯಾಕೆ ಎನಿ ಪ್ರಾಬ್ಲಮ್ ಬರುವ ಇನ್ನೊಮ್ಮೆ ಬರುವ ಚಂದ್ರ ಬ್ರದರ್ ಅಂದಿಯ ಬಂದಲ್ಲ ಚಂದ್ರಾವತಿ ಅಕ್ಕ ದಾನಿ ಕೋಡೆ ಇಜ್ಜಾರನ್ನ ಕೋಡೆ ಮಾಮಿಲ್ ಆಗ್ಬೋದಿತ್ತೆ ಪ್ರಶಾಂತ್ ಬ್ರದರ್ ಅಂಚ ಅವ್ಲು ನೆಟ್ವರ್ಕ್ ದ ಸಂತಾನ ಇಜ್ಜಿ ಮಾರೆ ಅವಲೊಂಜಿ ನೆಟ್ವರ್ಕ್ ಇಜ್ಜಿ ಅಂಚ ಲೈವ್ ಮಲ್ದಿಜ್ಜಿ ಅಂಚ ಕೋಡೆ ಲೈವ್ಗ್ ರಜೆ ಸರೋಜಕ್ಕ ಓಲೇರ್ಗೆ ಸರೋಜಕ್ಕ ಓಲೇರ ಗೊತ್ತುಜ್ಜಿ ಆರ್ ಬ್ಯುಸಿ ಇಲ್ಲೆರ ಅಂದ್ ಸೇಮ ದಡ್ಡಿ ಮಲ್ತೊಂದುಲ್ಲೆರ ಅಂದ್ ಆರ್ನ ಇಲ್ಲಾಡ್ ಬಿನ್ನೇರ್ ಇಪ್ಪೊಡು ಬಿನ್ನೇರೆಗ್ ಸೇಮ ದಡ್ಡಿ ಮಲ್ತೊಂದು ಇಪ್ಪೊಡು ಸರೋಜಕ್ಕ ಪ್ರಶಾಂತ್ ಬ್ರದರ್ ಒನಸಾಂಡೆ ದಾದೆ ಸ್ಪೆಷಲ್ ಹಾಯ್ ತಂಗಿ ಲೈಕ್ ಆಯ್ತು ನೋಡಿ
ಗಾಡ್ ಬ್ಲೆಸ್ ಯು. ಓಕೆ ಓಕೆ, ಥ್ಯಾಂಕ್ ಯು ಚಂದ್ರ ಬ್ರದರ್. ಥ್ಯಾಂಕ್ ಯು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಚಂದ್ರ ಬ್ರದರ್, ಊಟ ಆಯ್ತಾ ನಿಮ್ಮದು? ಸರೋಜಕ್ಕ ಸೇಮೆ ದಡ್ಡಿಯ ಮಲ್ತೊಂದು ಇಪ್ಪೊಡು ಅಂದ ಚಂದ್ರಾತಕ್ಕ ಆರು ಸೇಮೆ ದಡ್ಡಿಯ ಮಲ್ತೊಂದು ಇಪ್ಪೊಡು. ಮಾಮಿ ಜೋಕುಲ್ಪೂರ ಅನ್ನ ಪನ್ಪೆರೆಂಕ್. ಓಹೋ, ಮಾಮಿ ಜೋಕುಲ್ಪೂರ ಅನ್ನ ಪನ್ಪೆರೆರೆಗ್ ಚವ್ವೆ ಬಂಗಾಂಡ ಅತೆ ಸತೀಶ್ ಅನ್ನ ಮೂಜ್ಜನಕ್ಲ ಪೊನ್ನುಲುಲ್ಲೆರ ಮಾರ್ರೆ. ಅನ್ನ ಅನ್ನ ಪನೊಡ್ಚಿ ಮಲ್ಲೆ ಅದ ಅಲ್ಪ ಅನ್ನ ಪಂಡ್ ದಾತನ ಅತೆ ನನದಾದ ಅಲ್ಪ ನನ್ನ ಬೇತೆ ಮಾಮಿನೆ ತೂವಡ ಅತೆ ಸತೀಶ್ ಅನ್ನ. ನನ್ನ ಬೇತೆ ಮಾಮಿನೆ ತೂವಡಾತೆ ಅತೆ. ಪ್ರಶಾಂತ್ ಬ್ರದರ್ ದೂರ ಪೋಯಾರು. ದೂರ ಪೋಯರು ಪ್ರಶಾಂತ್ ಬ್ರದರ್. ಬಿನ್ನೆರೆ ಗಮ್ಮತ್ ಮಲ್ಪರೆ ಬಲ್ಲಿಯೇ ಬೊಕ್ಕ ಡೈಲಿ ಬರ್ಪಿರತ್ತೆ ಒಂದೊಂದುಲೆ ಚಂದ್ರಾಚಕ ಕುರೆಪಾಟು ಮಾರ ಅಲ್ಲೇ. ಬಿನ್ನೆರೆ ಗಮ್ಮತ್ ಮಲ್ಪರ ಬಲ್ಲಿಗೆ ಬೊಕ್ಕ ಡೈಲಿ ಬರ್ಪೆರ್ಗೆ ಓ ಅರ್ನೆಲ್ಲ ಡೆಪೊಂಡು ಅಂಚನೆ ಒನ್ನುವೆರ್ ಎಂಕ್ಲೆಗ್ಲ. ಸಂಬಂಧಡು ಬೊರ್ಚಿ ಎಂಕ್ ಪೊನ್ನು ಓ ಅಂಚನೆ. ಸಂಬಂಧಡು ಬೊರ್ಚಿ ಅತೆ. ಹೇಮಕ್ಕ ಬಂದ್ರು. ಹಾಯ್ ಅಕ್ಕನ ಕುಲೆ ಅಣ್ಣನ ಕುಲೆ ಪನೊಂದುಲ್ಲೆರಾರು. ಹಾಯ್ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಪನೊಂದುಲ್ಲೆರ್ ಹೇಮಕ್ಕ. ಹೇಮಕ್ಕ ಎಂಚೊಲ್ಲರ್ಗೆ ಒನಸಂಡೆ ದಾದಾ ಸ್ಪೆಷಲ್. ಹೇಮಕ್ಕ ಒಂಜಿ ಲೈಕ್ ಕೊರ್ಲೆವೆ. ಬರ್ನಾಗ ಕೋರಿ ಕೊನರಗ್ ಪನೋಡು ಬಿನ್ನೇರ್ ನಗ್ಲೆಡ. ಚಂದ್ರಾಜಕದಲ್ಲಿ ಬರ್ನಾಗ ಅಗಲ್ಡಾನೆ ಬಿನ್ನೇರ್ ನಗಲ್ಡಾನೆ ಕೋರಿ ಕೊನಾರ ಪನೋಡ್ಗೆ ಅವಂಡ ಅಂದ್ ಅನ್ನ ಪಂಡೆರ್ಡ ದೊನ್ನೆ ಪತ್ ಗಿಡಪುಲೆ ಪನೊಂದುಲ್ಲೇರು ಚಂದ್ರಾಚಕ ದಾದ ಪಂಡೆರ್ಡ. ಬಿನ್ನೇರ್ ಬತ್ತೆರ್ಡ ದೊನ್ನೆ ಪತ್ ಗಿಡಪ್ಪಡ ಹೆಚ್ಚಿಗೆ ಬರ್ನಾಗನೆ ಕೋರಿಗನಾರ ಪನೋಡಿಯೆ ಬಿನ್ನೇರ್ಡನೆ ಅಂಚ ಆಪುಜ. ಸತೀಶನ ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಹೇಮಕ್ಕ ಅರೆ ಹಾಯ್ ಪನೊಂದುಲ್ಲೆರ್ ಹುಷಾರುಲ್ಲ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ಹೇಮಕ್ಕ ಲೈಕ್ ಕೊರಿಯರ ಹೇಮಕ್ಕಗ್ ಮೀನ್ಗೆನೆ ಹೇಮಕ್ಕನ ಇಲ್ಲ ಪೋಂಡ ಒಂದ್ ಹುನಸುಗ್ ಹೇಮಕ್ಕನ ಇಲ್ಲಡ್ ಮೀನುಂಡಿಗೆ ಬಾಲೆ ಎಂಚೊಲ್ಲೆರ್ ಹೇಮಕ್ಕ ಹಸ್ಬೆಂಡ್ ಎಂಚೊಲ್ಲೆರ್ ಇರು ಓಲಾರು. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ಹೇಮಕ್ಕ ಲೈಕ್ ಕೊರಿಯರ ಲೈಕ್ ಕೊರ್ತೆ ಓಕೆ ಥ್ಯಾಂಕ್ ಯು. ಹೇಮಕ್ಕ ಅಮ್ಮನ ಇಲ್ಲಡುಲ್ಲೆರ ಓಲುಲಾರು. ಹಸ್ಬೆಂಡ್ ಬೈದ್ಯರು ಅಲ ಹಸ್ಬೆಂಡ್ ಬೈದ್ಯರ್ಗೇನಿ ಇರ ಅಮ್ಮನ ಇಲ್ಲಡುಲ್ಲಾರ. ಹಸ್ಬೆಂಡ್ ತಾನೆ ಬೈದ್ಯರ್ ನೈಟ್ ಡ್ಯೂಟಿ ಉಂಡೇನಿ. ಬಾಲೆ ಜೆತ್ತೆ ಓ ಜೆತ್ತೆನಾ. ಅಮ್ಮನ ಅಲ್ಪ ಓ ಅಮ್ಮನ ಇಲ್ಲಡುಲ್ಲಾರ ಇನಿ ಹಸ್ಬೆಂಡ್ ಬೈದ್ಯರ. ಇನಿ ಉಂಡು ಓ ಇನಿ ಉಂಡಾ ನೈಟ್ ಡ್ಯೂಟಿ ಉಂಡು. ಸತೀಶನ್ನೆ ದೂರ ಪೋಯರು ಮಾರ್ರೆ. ಮಂಡೇ ಪೋಪುನಿ ಎಲ್ಲಂಜಿ ಮಂಡೇ ಪೋಪಿನ ಒಂಜಿನಿ ಮಂಡೇ ಅತೆ ಒಂಜಿ ವಾರ ಉಲ್ಲರ ಪಂಡ ಓ ಅಂಚ.
ఆ అన్న అన్న పండెడు దొన్నె బతు గిడప్పులే సతీష్ అయితే ಗೊತ್ತಾಂಡು ಮಾಮಿನ ಜೋಕುಲು ಅನ್ನೆ ಅನ್ನೆ ಪನ್ಪೇರತ್ತ ಈಕ ಅನ್ನೆ ಅನ್ನೆ ಪಂಡ್ ದೊನ್ನೆ ಬತ್ತು ಗಿಡಪ್ಲೆ ಸತೀಶ್ ಬಾಬಾ ಬನ್ನಿ ಸತೀಶ್ ಅನ್ನ ಉಳ್ಳಾರೆ ಇನ್ನ ಮಾಮಿನ ಜೋಕ್ಲು ಇರಣ ಅನ್ನೆ ಅನ್ನೆ ಪನ್ಪೇರ್ಗೆತ್ತ ಐಕ್ ಅಂಚ ಪಂಡ ದೊನ್ನೆ ಬತ್ತು ಗಿಡಪ್ಪೊಡ್ಗೆ ಅಗ್ಲೇನು ಸತೀಶನ ಚಂದ್ರಾತ್ಯಕ್ಕದಲ್ಲಿ ಇರೆಗೊಂಜಿ ಐಡಿಯಾ ಪಂಡೇರು ಏಮಕ್ಕ ಪನೊಂದುಲ್ಲೇರು ಸತೀಶನ ತೆಲ್ಪೇರು ದೊನ್ನೆ ಮಲ್ತು ದೊನ್ನೆ ಒಂಜಿ ಮಲ್ತಿಲಿ ನನ್ನ ಪಂಡೆರಡ ದೊನ್ನೆ ಮತ್ತು ಗಿಡಪ್ಲೇವೆ ಸೀದಾ ಚಂದ್ರಾತ್ಯಕ್ಕನಂಚಿ ಗಿಡಪ್ಲೆ ಆರು ಪನ್ನೆ ಆತ ದೊನ್ನೆ ಮತ್ತು ಗಿಡಪ್ಪರ ಅಕ್ಕ ಬಾಲೆ ಚೇಚ ಅಕ್ಕ ಬಾಲೆ ಚೇಚಿದೇರಿ ಏಮಕ್ಕ ಎಂಕ್ ಬೀಮ್ಸ್ ಎಂಕ್ ಸ್ಪೆಷಲ್ ದಾಲೆಜ್ಜಿ ವೆಜ್ ಬೀಮ್ಸ್ ಬೊಕ ಸೋಮವಾರ ಮೀನ್ ತಿನ್ಪುಜಾತೆ ಏಮಕ್ಕ ಐಕೆ ಒಡೆಗ್ಲ ಪೋಪುನ ಕಮ್ಮಿ ಅನ್ನು ಮಾಮಿ ಇಲ್ಲಾಗ ಪೂರ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಆರು ಒಡೆಗ್ಲ ಪೋಪುನ ಕಡಿಮೆಗೆ ಅವಳು ಪಂಡ ಅನ್ನೆ ಅನ್ನೆ ಪನ್ಪಿರತ್ತ ಮಾಮಿಯ ಜೋಕ್ಲ ಐಕ್ ಮಾಮಿನ ಎಲ್ಲಡೆ ಪೋಪುನಜ್ಜಿ ಸತೀಶ್ ಅನ್ನೆ ಉಪ್ಪಾಡಿಜ್ಜ ಮೀನ್ದ ಉಪ್ಪಾಡು ಮುಗ್ಗಿದುಂಡೆ ಏಮಕ್ಕ ಮೀನ್ದ ಉಪ್ಪಾಡು ಖಾಲಿ ಆಗಿದೆ ಸರೋಜಕ್ಕ ಬತ್ತೇರು ಹಾಯ್ ಪನೊಂದುಲ್ಲೇರು ಹಾಯ್ ಸರೋಜಕ್ಕ ಎಂಚೊಲ್ಲಾರು ಸ್ವಾಗತ ಲೈವ್ಗೆ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲಿನಿ ಲೈಕ್ ಕೊರ್ತಿಜಿ ಲೈಕ್ ಕೊರ್ಲಿ ಸರೋಜಕ್ಕನ್ಗೆ ಏನೊಂದಿತ್ತೇರೆ ಕಡೆ ಚಂದ್ರಾತಿ ಅಕ್ಕ ಇರು ಸೇಮಾಯಿ ದಡ್ಡಿ ಮಲ್ತೊಂದುಲ್ಲಾರು ಪಂಡೇರು ಅಂದೆ ಸರೋಜಕ್ಕ ಸೇಮಾಯಿ ದಡ್ಡಿ ಆಂಡೆ ಇನಿ 1 ತಾರೀಕತೆ ಒಲ್ಪ ಸಿಕ್ಕೊಂಡು ಮೀನು ಹೇಮಕ್ಕ 1 ತಾರೀಕು ಮೀನು ತಿಕ್ಕುಜ ಸತೀಶ್ ಅನ್ನ ಅಲ್ಲ ಹೇಮಕ್ಕ ಸತೀಶ್ ಅನ್ನಕ್ಕೆ ಏನಂದಿಲ್ಲ ರೀ 1 ತಾರೀಕತೆ ಒಲ್ಪ ಸಿಕ್ಕೊಂಡು ಮೀನು ಹೇಮಕ್ಕ ಅಂದು 1 ತಾರೀಕು ಮೀನು ತಿಕ್ಕುಜ ಭಯಂಕರ ಮಾರ್ರೆ ಸತೀಶ್ ಅನ್ನೆ ಕುರೆಪಟ ಅಂದು ಮಾಮಿ ಇಲ್ಲಾಗ ಪೋಂಡ ತಿಂಡಿ ಪೂರ ಕೊನೋಡ್ಚ ಐಕ್ ಪೋಪುಜೇರು ಅನ್ನ ಪನೊಂದುಲ್ಲೇರು ಅಂದೆ ಮಕ್ಕ ಏನ ಗೊತ್ತುಂಡೆ ಯಾರು ಮಾಮಿ ಇಲ್ಲ ಪೋಪುಜೇರು ಮೂಜಿ ಮಾಮಿನ ಅಗ್ಲುಳ್ಳೇರ್ಗೆ ಪೊನ್ನು ಎರ್ಲ ಕೊರ್ಪುಜೇರ್ಗೆ ಅಂಚ ಯಾರು ಮಾಮಿನ ಇಲ್ಲ ಪೋಪುನ ಹೆಜ್ಜಿಗೆ ಮಾಮಿನ ಜೋಕುಲು ಪೂರ ಅನ್ನ ಅನ್ನ ಎಂದು ಪನ್ಪೇರಿಗೆ ಅವರಾಗಿತ್ತೆ ಟೆನ್ಷನ್ ಆತುಂಡು ಅಂಚ ಮಾಮಿ ಇಲ್ಲ ಪೋಪುನ ಹೆಜ್ಜಿಗೆ ಮೀನ್ದ ಪಾಯಸ ಮಲ್ಪೆ ಮಾತೆರ್ಲ ಬಲೆ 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 ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಮೀನ್ದ ಪಾಯಸ ಮಲ್ಪೇರ್ಗೆ ರಜೆ ಆತೆ ಒಂಜೆಕ್ ರಜೆನಾ ರಜೆ ಇಜ್ಜಿ ಸತೀಶ್ ಅನ್ನ ರಜೆ ಇಜ್ಜಿ ನೀ 1 ತಾರೀಕು ರಜೆ ಉಂಡ ರಜೆ ಇಜ್ಜಿ ಯಾನ್ ಬಿಸಿ ಎನ್ನ ಮಾಮುನ ಇಲ್ಲು ಒಕ್ಕೆಲ್ ಕೋಲ ಕೋಡೆ ಅಂಚ ಅಂಚಾನೆ ಸರೋಜಕ್ಕ ಗಮ್ಮತ್ತಿತ್ತಂದುಲೆ ಮಾಮುನ ಇಲ್ಲು ಒಕ್ಕೆಲ್ ಕೋಲ ಪೂರ ಎತ್ತನಿಗೆ ಅವಳಿ ಗಮ್ಮತ್ತಿತ್ತನು ಸರೋಜಕ್ಕ ಪಂತಿನ ಹೆಜ್ಜಿ ಮಾರೆ ಇಜಿನ ಸರೋಜಕ್ಕನ ಇಲ್ಲ ಪೋತಲಿ ಅಡೆ ಮಾಮನ ಇಲ್ಲಾಗ ಇಲ್ಲು ಒಕ್ಕೆಲ್ ಕೋಲಾಪುರ ಎತ್ತನಿಗೆ ಚಂದ್ರಕ್ಕ ಸತೀಶ್ ಹಾಯ್ ಪನೊಂದುಲ್ಲೇರು ಸರೋಜಕ್ಕ ಚಂದ್ರಕ್ಕ ಸತೀಶ್ ಹಾಯ್ ಪನೊಂದುಲ್ಲೇರು ಮೀನ್ದ ಬ್ಯಾರಿ ಐಕ್ಲ ಉಪ್ಪು ಇರತ್ತ ದಾದಾ ಏಮಕ್ಕವು ಮೀನ್ದ ಬ್ಯಾರಿ ಒಂಜೇಕ್ಲ ಇಪ್ಪು ಇರತ್ತ ಅಂಚನ ಮೀನ್ ದಾಯಲೆಗ್ ಪೂರ ರಜೆನೆ ಒಂಜೇಕ್ ಮೀನ್ದಾಗ್ಲೆಗ್ ಪೂರ ರಜೆನೆ ಒಂಜೇಕ್ ಮೀನ್ದಾಗ್ಲೆ ಪೂರ ರಜೆನ 1 ತಾರೀಕಿಗ್ ಅಂಚ ರಜೆ ಅನ್ನೆ ಪಂದ್ ಲೆತ್ತುಂಡ ತೂ ಅಂಚಿ ತೂಲೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಸತೀಶ್ ಅನ್ನ ಅನ್ನೆಂದು ಲೆತ್ತರಡಗೆ ಅಂಚಿ ತೂವಡ್ಗೆ ದಾಯಗ್ ರಜೆ ಏಕೆನೊಂದುಲ್ಲೇರು ಏಮಕ್ಕ ಹಾಯ್ ಧೃತಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ
ಧೃತಿ ಅಕ್ಕ ಸರೋಜಕ್ಕನ ಮಗಲ್ಗೆ ಧೃತಿ ಅಕ್ಕ ಆ ಪುದಾರ್ ಚೇಂಜ್ ಮಲ್ಪಡತೆ ಸರೋಜ ಅಕ್ಕಂದೆ ಪಾಡೋಡತೆ ಧೃತಿ ಅಕ್ಕ ಪಾಡ್ತಿರತ್ತ ಅವಾರ್ನ ಮಗಲ್ಗೆ ಒಲ್ಪ ಇಲ್ಲೊಕ್ಕೇಲು ಕೇನೊಂದುಲ್ಲೇರು ಸುಲೆ ಸರೋಜಕ್ಕ ಚಂದ್ರಕ್ಕ ಕೇನೊಂದುಲ್ಲೇರು ಒಲ್ಪ ಇಲ್ಲು ಒಕ್ಕೇಲು ಆರು ಓಲ್ಲೇರು ಆರು ಇಲ್ಲೊಕ್ಕೇಲ್ದಡೆ ಪೋಯ್ರ ಅಂದ್ ಚಂದು ಅಪ್ಪು ಕನ್ನಡ ಬರುತ್ತಾ ಬ್ರದರ್? ಕನ್ನಡ ಬರ್ತದೆ ಬ್ರದರ್. ಚಂದು ಬ್ರದರ್, ನೀವು ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ. ಲೈವ್ಗೆ ಸ್ವಾಗತ ನಿಮಗೆ. ಹೇಗಿದ್ದೀರಿ ಚಂದು ಬ್ರದರ್? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಕನ್ನಡ ಬರ್ತದೆ ಬ್ರದರ್, ಮಾತಾಡಿ. ಸರೋಜಕ್ಕ ಮೀಂದ ಪಾಯಸಾಗ ರಡ್ಡು ಕೋರಿದ ಕಾರ್ ಪಾಡೋಡು ಅಂದಂದು ಎಡ್ಡೆ ಹಾಪುಂಡಿ ಅಗ್ಗ್ಯಾರ ಅಲ್ಲೇ ಚಂದ್ರಾವತಿ ಅಕ್ಕ ಮೀಂದ ಪಾಯಸಾಗ ರಡ್ಡು ಕೋರಿದ ಕಾರ್ ಪಾಡೋಡು ಪನೊಂದುಲ್ಲೇರು ಸರೋಜಕ್ಕ. ಅವು ಬೆದ್ರಾಡ್ಗೆ ಇಲ್ಲೋಕ್ಕೆಲ್ ಏರ್ಕೆನ್ನಿ ಅವು ಚಂದ್ರಾವತಿ ಅಕ್ಕಕ್ಕೆ ಎನ್ನಿ ಒಲ್ಪ ಇಲ್ಲೋಕೆ ಚಂದ್ರಾವತಿ ಅಕ್ಕ ಬೆದ್ರಾಡ್ಗೆ ಇಲ್ಲೋಕ್ಕೆಲ್ ಸರೋಜ ಅಕ್ಕಾಗ ಜೋಯಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಸರೋಜ ಅಕ್ಕ ಇರೇಗ ಜೋಯಿ ಪನೊಂದುಲ್ಲೇರು ತುಲೆ ಚಂದ್ರಾವತಿ ಅಕ್ಕ. ಹೇಮಕ್ಕ ಬಿದ್ದಾಡ್ನ್ಯಾ? ಗುಡ್ ನೈಟ್ ಬಾಯ್ ಹೇಮಕ್ಕ. ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೇರು ಹೇಮಕ್ಕಗ್ಲ ಮಾತೆರ್ಲ ಗುಡ್ ನೈಟ್ ಬಾಯ್ ಮಲ್ಲೆ ಬಾಯ್ ಹೇಮಕ್ಕ ಗುಡ್ ನೈಟ್. ಈತ್ ಪೂರ್ತಿ ಲೈವ್ ಬತ್ ಸಪೋರ್ಟ್ ಮಾಡ್ತಾಗ ಮಸ್ತ್ ಥ್ಯಾಂಕ್ಸ್ ಹೇಮಕ್ಕ. ಬಾಯ್ ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಕೊಪ್ಪಳನ, ಉಡುಪಿನ, ಇಲ್ಲ ಮ್ಯಾಂಗ್ಳೂರ್ನ? ನಮ್ದು ಉಡುಪಿ ಚಂದು ಅಪ್ಪು ಬ್ರದರ್. ನಮ್ದು ಉಡುಪಿ. ನಿಮ್ದು ಯಾವ ಊರು ಚಂದು ಅಪ್ಪು ಬ್ರದರ್? ನಿಮ್ದು ಯಾವ ಊರು? ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಚಂದ್ರಕ್ಕ ಜೋರು ನಿದ್ರೆ ಬರ್ಪುಂಡು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಈರ್ನ ಜೋಯಿಗ್ ಸರೋಜಕ್ಕಗ್ ಜೋರು ನಿದ್ರೆ ಅರ್ಪುಂಡು. ಯಾರಿತ್ತ ಗುಡ್ ನೈಟ್ ಆವಂದಕ್ಕೆ ಏನ್ ಬೇರು ತುಲೆ ಇರ್ ಜೋಯಿ ಮಲ್ತಾಡ ಸರೋಜಾಗ ಗುಡ್ ನೈಟ್ ಆವಂದಕ್ಕೆ ಏನ್ ಬೇರು. ಮೀನ್ ತಿನ್ಪಿನಾಕ್ಲೆಗ್ ರಜೆ ಇಜ್ಜತಿ ಅಂದ ಚಂದ್ರಾವತಿ ಅಕ್ಕ. ಮೀನ್ ತಿನ್ಪಿನಾಕ್ಲೆಗ್ ರಜೆ ಇಜ್ಜಿ ಮಲ್ಲೆಜ್ಜಿ ಪನಡ್ ಅನ್ನೆ ಅಂದು ಎಂಕ್ ಸಂಬಂಧದ ಬೊರ್ಚಿ ಚಿಕ್ಕಮ್ಮ ಪನೊಂದುಲ್ಲೇರು ಅಲ್ಲೇ ಚಂದ್ರಾವತಿ ಅಕ್ಕ. ಅನ್ನೆ ಅಂದು ಪನಡ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸಂಬಂಧದ ಪೊಣ್ಣು ಬೊರ್ಚಿಗೆರೆಗ್ ಮಾಮಿಯ ಸಂಬಂಧದಾರತ್ತೆ ಎಂಚ ಸಂಬಂಧಡು ಮಾಮಿನ ಪೊಣ್ಣು ಬೊರ್ಚಿಗೆ ಮಾಮಿನ ಮಗಳು ಬೊರ್ಚಿಗೆ. ನಮ್ದು ತುಮಕೂರು. ತುಮಕೂರ ನಿಮ್ದು? ತುಮಕೂರಿನವರು ಚಂದು ಅಪ್ಪು. ನಿಮ್ದು ಚಾನೆಲ್ ಉಂಟಾ? ಹೇಗಿದ್ದೀರಿ ಚಂದು ಅಪ್ಪು? ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್ ನಿಮಗೆ? ಲಾಯ್ಕ್ ಆಪುಂಡು ಅಂದಂದು ಕೋರಿದ ಕಾರು ಪಾಂಡ ಲಾಯ್ಕ್ ಆಪುಂಡು ಚಂದ್ರಾವತಿ ಅಕ್ಕ. ನಾಲ್ ಜನ ಉಳ್ಳಾರು ಪಾತೆರ್ಲೆ ಬೇಗ ಮಾತಾಡಿ. ನಾವು ಚಾನೆಲ್ ಇಡುವ ಅಷ್ಟು ದೊಡ್ಡವರು ಅಲ್ಲ. ಹೌದಾ? ಚಾನೆಲ್ಗೆ ದೊಡ್ಡವರು ಚಿಕ್ಕವರು ಅಂತ ಉಂಟಾ ಮಾರ್ರೆ ಚಂದು ಅಪ್ಪು? ಅದಕ್ಕೆಲ್ಲ ದೊಡ್ಡವರು ಚಿಕ್ಕವರು ಅಂತಿಲ್ಲ. ಅಲೆಗೇತು ಬೇಜಾರಾವ ಮೇರು ಬೊರ್ಚಿ ಬನ್ನೇಕ್. ಅವು ಆಪುಜಿಗೆ ಬೊರ್ಚಿಗೆ ಸರೋಜಕ್ಕ ಬೇಜಾರು ಆತು ಜೋಡ ಅಂದೆ ಸತೀಶ್ ಅನ್ನ. ಅರೆ ಬೇಜಾರು ಆತಂಡ ಇರ್ ಮಾಮಿನಾಗಲ್ಲ ಬೊರ್ಚಿ ಬಂಡರತ್ತ ಐಕಾಲೆ ಸರೋಜಕ್ಕ ಪನೊಂದುಲ್ಲೇರು ಅಲೆಗೆ ಏತು ಬೇಜಾರಾವು ಮೇರು ಬೊರ್ಚಿ ಬನ್ನೈಕ್ ಪಂಡ ಕೋಡೆದ ನಿದ್ರೆ ಉಂಡತೆ ಅಂಚ ಜೋಯಿ ಸರೋಜಕ್ಕ ಕೋಲಾಪುರ ಎತ್ತನತ ಅಂಚ ಕೋಲದ ಪುರ ನಿದ್ರೆ ಉಂಡತೆ ಐಕ್ ಚಂದ್ರಾವತಿ ಅಕ್ಕ ಜೋಯಿ ಪನ್ನಿಗೆ ಕೋಡೆ ನಿದ್ರೆ ಇಜ್ಜಿ ಅಣ್ಣಗು
ಎಂಕ ನಿದ್ರೆ ಎತ್ತಂಡಿ ಅವು ಸರೋಜಕ್ಕಾಗ ನಿದ್ರೆ ಎತ್ತ ಕೋಲ ಎತ್ತನ ಗೆತ್ತೆ ಎಂಕತ್ತಾವು ಸರೋಜಕ್ಕ ಮೆರಗ ಗುಡ್ಡೆಡು ಕುಲ್ಲಾರೆ ಉಂಡತ್ತ ಅಂದಂದು ಸತೀಶ್ನ ಗುಡ್ಡೆಡು ಕುಲ್ಲಾರ ಉಂಡಿತ್ತು ಯಾರು ಗುಡ್ಡೆಡು ಉಲ್ಲಾರ ಸತೀಶ್ನ ಇ ಸರೋಜಕ್ಕ ಬನ್ನೊಂದುಲ್ಲೇರ್ ಇರೆ ಗುಡ್ಡೆಡು ಕುಲ್ಲಾರ ಉಂಡತ್ತ ಅಂಚ ಪೊಣ್ಣು ಬೊಡ್ಚಿವಂತನಾರು ಅಂದೇ ಸರೋಜಕ್ಕ ಪೊಣ್ಣು ಇತ್ತಿನ ಗುಡ್ಡೆಡು ಕುಲ್ಲಾರ ಆಪ್ ಜಾತಿ ಐಕಾರೆ ಗುಡ್ಡೆಡು ಕುಲ್ಲಾರ ಉಂಡ ಐಕ್ ಪೊಣ್ಣು ಬೊಡ್ಚಿವಂತ ಅಲ್ಲ ಚಂದ್ರವತಿ ಪನೊಂದುಲ್ಲೇರ್ ಅವ್ವೇ ಎಡ್ಡೆ ಬಾಲೆ ಎಂಕೈನ ಸತೀಶ್ ಬಾಬಾ ಪನೊಂದುಲ್ಲೇರ್ ಟ್ಯಾಂಕ್ ಯು ಚಿಕ್ಕಮ್ಮ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಎಡ್ಡೆ ಬಾಲೆ ಬನ್ನಿ ಐಕಾರೆ ಟ್ಯಾಂಕಿ ಪನೊಂದುಲ್ಲೇರ್ ಯಾನ್ ಇನಿ ರೋಡ್ ಉಳ್ಳೆ ಪನೊಂದುಲ್ಲೇರ್ ಇನಿ ಗುಡ್ಡೆಡು ಇಜ್ಜೆರ್ ರೋಡ್ ಉಳ್ಳೇರ್ಗೆ ಆರು ಓಲ್ ಪೂರ ಉಳ್ಳೇರ್ ಪಂಡ್ರ ಆಪುಜಿ ಮಾರ್ರೆ ಇನಿ ರೋಡ್ ಉಳ್ಳೆ ಪನೊಂದುಲ್ಲೇರ್ ಆರ್ ಶೆಟ್ಟಿ ನಮಸ್ಕಾರ ಅಣ್ಣ ನಮಸ್ಕಾರ ಬ್ರದರ್ ಸ್ವಾಗತ ಇರೆಗ್ ಲೈವ್ಗು ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನತ್ತೇರು ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಲೈವ್ಗೆ ಬತ್ತಿನೈಕ್ ಎಂಚಲ್ಲಾರ್ ಬ್ರದರ್ ಆರ್ ಶೆಟ್ಟಿ ಇರ್ನ ಪುದಾರ್ದಾದೆ ಒಂಜಿ ಲೈಕ್ ಕೊರ್ಲಿ ಬ್ರದರ್ ಅವೇ ಎಲ್ಲೆ ಬೈಲಿಗೂ ಬೋಡ್ ಪನೊಂದುಲ್ಲೇರ್ ತುಲೆ ಸತೀಶ್ ಅನ್ನ ಇನಿ ರೋಡ್ ಉಳ್ಳಾರತ ಎಲ್ಲೆ ಬೈಲಿಗೂ ಬೋಡಿಗೆರೆಗ್ ಓ ಸರೋಜಕ್ಕ ಪನೊಂದುಲ್ಲೇರ್ ಒರರ ಗುಡ್ಡೆಡು ಇಪ್ಪೇರ್ ಒರರ ರೋಡ್ ಇಪ್ಪೇರ್ ಎಲ್ಲೆ ಬೈಲಿಗ್ ಪೋಲೆ ಎಂದ್ ಅಲ್ಲ ಸತೀಶನ ಕೋಡೆ ಪಿಲಿ ಗುರ್ಮ ಪಾಡೊಂದಿತ್ತನಿಗೆ ಐಕು ಇನಿ ರೋಡ್ ಉಡ್ಗೆ ಓ ಕೋಡೆ ಆರ್ ಗುಡ್ಡೆ ಬೋದಿತ್ತೆರ ಅಂದ್ ಅವಳು ಪಿಲಿ ಇತ್ತು ನಂದು ಅಂಚ ಇನಿ ಗುಡ್ಡೆ ಬರ ಪೋಡಿದಾರ್ ಇನಿ ರೋಡ್ ಉಳ್ಳೇರ್ ಗುಡ್ಡೆಡು ಉಮಿಲಿ ಇಜ್ಜೆಕ್ ಏನಂದುಲ್ಲೇರ್ ಚಂದ್ರವತಿ ಅಕ್ಕ ಕೋಡೆ ಪಿಲಿ ಇತ್ತುಂಡಿಗೆ ಅಲ್ಪ ಇನಿ ಐಕ್ ಗುಡ್ಡೆ ಪೋತುಜೆರಾರು ಆರು ಉಮಿಲಿಗ್ ಪೋಡಿಪಿಜೆರಾರು ಆರು ಪಿಲಿಕ್ ಪೋಡಿದ್ ಇನಿ ರೋಡ್ ಉಳ್ಳೇರ್ ಸರೋಜಕ್ ಪಿದಾಡ್ನಿ ಗುಡ್ ನೈಟ್ ಜೆಪ್ಪು ನೀವ ಅಂದುಲ್ಲೇರ್ ಸರೋಜಕ್ ಅರೆ ಕೋಡೆದ ನಿದ್ರೆ ಉಂಡತ್ತೆ ಓಕೆ ಓಕೆ ಕೋಡೆದ ನಿದ್ರೆ ಇತ್ತು ಅಂದಲ್ಲ ಬತ್ತರಾತಿರ್ ಲೈವ್ಗು ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ ಇರೆಗ್ ಕೋಡೆದ ನಿದ್ರೆ ಎತ್ತನಲ್ಲ ಒಂಜಿ ಇತ್ತು ಪೂರ್ತಿ ಲೈವ್ಗೆ ಬತ್ತದ ಎಂಕಲ್ಡ ಒಂಜಿ ಪಾತೆರ್ಯಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಎಲ್ಲೆ ಬಲೆ ಸರೋಜಕ್ ಅವೇ ಲೈಕ್ ಕೊರ್ತೆ ಓಕೆ ಓಕೆ ಥ್ಯಾಂಕ್ ಯು ಸರೋಜಕ್ಕ ಲೈಕ್ ಕೊರ್ನೇಕ್ ಲೈಕ್ ಡನ್ ಬ್ರದರ್ ಪನೊಂದುಲ್ಲೇರ್ ಆರ್ ಶೆಟ್ಟಿ ಬ್ರದರ್ ಓಕೆ ಓಕೆ ಥ್ಯಾಂಕ್ ಯು ಬ್ರದರ್ ಇರ್ನ ಪುದಾರ್ದಾದೆ ಉಮಿಲಿ ಇತ್ತುಂಡ ಮಲ್ಲೆಜ್ಜಿ ಮಾರೆ ಪಿಲಿ ಉಂಡು ಆತ ಐಕ್ ದಾದ ಮಲ್ಪ ಪನೊಂದುಲ್ಲೇರ್ ಚಂದ್ರವತಿ ಅಕ್ಕ ಉಮಿಲಿ ಇತ್ತುಂಡ ಮಲ್ಲೆಜ್ಜಿಗೆ ಯಾರು ಉಮಿಲಿಗ್ ಪೋಡಿದಿಜ್ಜೆರ್ ಪಿಲಿ ಉಂಡತೆ ಐಕ್ ದಾದ ಮಲ್ಪುನ್ಕೆ ಏನಂದುಲ್ಲೇರ್ ತುಲೆ ಸತೀಶ್ ಅನ್ನೆ ತೋಡುಡು ಅತ್ತ ಅತ್ತೆ ದುಂಬುದ ನೆನಪುಡು ತೋಡುಡು ಅತ್ತ ಅತ್ತೆ ದುಂಬುದ ನೆನಪುಡು ಪನೊಂದುಲ್ಲೇರ್ ದಾದ ಅಂದ್ ಗೊತ್ತಾಯ್ತು ತೋಡುಡು ಅತ್ತ ಅತ್ತೆ ದುಂಬುದ ನೆನಪುಡು ಓ ರೋಹಿತ್ ಶೆಟ್ಟಿ ಓಕೆ ಓಕೆ ಬ್ರದರ್ ರೋಹಿತ್ ಬ್ರದರ್ ಓಕೆ ಇರ್ನ ಊರೋಲು ರೋಹಿತ್ ಬ್ರದರ್ ಕಾರ್ಲದಾರ ಇರ್ ಒನಸಂಡೆ ಇರ್ನ ದಾದ ಸ್ಪೆಷಲ್ ಇರೆಗ್ ರೋಹಿತ್ ಬ್ರದರ್ ತೋಡುಡು ಅತ್ತು ಅತೆ ದುಂಬುದ ನೆನಪು ಪಂಡ ಎಂಕ ಅರ್ಥ ಆಯ್ತು ಚಂದ್ರವತಿ ಅಕ್ಕ ದಾದ ಪಂಡಾರು ಅವಳು ಪಿಲಿ ಉಂಡು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಚಂದ್ರವತಿ ಅಕ್ಕ ಐಕ್ ದಾದ ಅಲ್ಪನ್ಗೆ ಆರು ಪಾಪ ಮಾರೆ ಗುಡ್ಡೆಡು ಇಪ್ಪಿನಾರು ಇನಿ ಹಾ ಹಾ ಇತ್ತೆ ಅಂದಾಜಾಂಡು ಚಂದ್ರವತಿ ಅಕ್ಕ ದುಂಬುದ ನೆನಪು ಗೊತ್ತಾಂಡು ಇತ್ತೆ ಅಂದಾಜಾಂಡ್ ಅವು ದಾದ ಕಮೆಂಟ್ ಇರ್ ನಂದು ತೋಡುಡು ಅತ್ತಾತೆ ದುಂಬುದ ನೆನಪುಡು ಸರಿ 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 ಹಾ ದುಂಬುದ ಆ ಟೈಮ್ ಉಡು ಒಲ ತೋಡುಡಿತ್ತೆರಂದ ಅಂಚೆನಿ ರೋಡುಡುಲ್ಲೆ ಬಂಡೆರತ್ತ ಐಕಾರ್ಕೇನು ದುಂಬುದ ನೆನಪು ತೋಡುಡಿಜ್ಜರತ ಅಂದ್ ಅತೆ ಚಂದ್ರವತಿ ಅಕ್ಕ
ರೋಹಿತ್ ಬ್ರದರ್ ಪುತ್ತೂರು ಆಯನ ಪುತ್ತೂರುಡ ವನಸ್ ನನಾವಡು ಬ್ರದರ್ ಪನಂದುಲೆ ರಂದೆ ನನವನಸವಡೆ ಆಯರ್ ಪುತ್ತೂರುದಾರತೆ ದುಂಬುದ ಗಂಗಾರ ನೆನಪು ಪನ್ನಿ ಚಿಕ್ಕ ಮಂದಂದ ಎಂಕಿತ್ತ ನೆನಪಂಡು ಮಾರೆ ದುಂಬುದ ಗಂಗಾರದ ರೋಡುಡುಲ್ಲೆ ಬಂಡಾರತ ಒಲ ತೋಡುಡುಲ್ಲಾರ ಅಂದುಕೆ ಎನ್ಯಾರು ಸತೀಶ್ ಬಾಬಾಗ್ ಉಮಿಲ್ ಪಿಲಿ ಲೆಕ್ಕಾಗ್ ಉಪ್ಪುವೆ ಪನೊಂದುಲ್ಲೆರ್ ದುಂಬುದ ಗಂಗಾರದ ನೆನಪು ಪನ್ನಿ ಚಿಕ್ಕ ಮಂದಂದು ತೋಡುಡು ಮಾರೆ ಗುಮಿಲ್ ಪಿಲಿತ ಲೆಕ್ಕಾಗ ಉಪ್ಪುವೆ ಪನೊಂದುಲ್ಲೆರ್ ಪೋಡಿಗೆ ಇಜ್ಜಿ ಅಂಚ ಪೂರ ಪನೊಂದುಲ್ಲೆರ್ ಸತೀಶನೆ ಆ ಬಾಬಾನಾಗ್ಲು ಉಲ್ಲೆರತ್ತ ಕೈತಾಳ್ಡು ఒక ದಾಯಿ ಪೋಡಿನ ಅತೆ ಸತೀಶನ್ನ ಬಾಬಾನಾಗ್ಲು ಉಲ್ಲೆರತ್ತೆ ರೋಹಿತ್ ಬ್ರದರ್ ಪುತ್ತೂರು ಸೈಡ್ ಬರ್ಸ ಉಂಡೆ ಬರ್ಸ ಬತ್ತಂಡೆ ಪುತ್ತೂರು ಸೈಡ್ ಸತೀಶನ್ನಾಗ ಹೋಯ್ತಲ್ಲ ಪೋಡಿಗೆ ಇಜ್ಜಿ ನಾನು ಗೊತ್ತಾನು ಚಂದ್ರತ್ಯಾಕ ರೋಡುಡು ಉಲ್ಲೇರ ತೋಡುಡು ಉಲ್ಲೇರ ದುಂಬುದ ನೆನಪು ಓಹೋ ಸವಿ ಸವಿ ನೆನಪು ಸತೀಶನ ಸವಿ ನೆನಪು ಅಂದು ಸರಿ ಪನೊಂದುಲ್ಲೆ ಚಂದ್ರತ್ಯಾಕ ಅಂದು ಸವಿ ನೆನಪು ದುಂಬುದ ಭಯಂಕರ ಮರ ಚಂದ್ರತ್ಯಾಗ ನೆನಪಿತ್ತಂದಿಲ್ಲ ಎಂಕ್ ನೆನಪಿತ್ತು ಜಾವು ಎಂಕ್ ನೆನಪೆ ಇಜ್ಜಾಂಡು ಚಂದ್ರತ್ಯಾಕ ಅವು ಪೂರ ನೆನಪುಂಡು ಎಂಕಲ್ನ ಪೂರ ಸ್ಟೋರಿ ಉಂಡತೆ ಚಂದ್ರತ್ಯಾಕ ಪೂರ ನೆನಪುಂಡು ಮಾರ್ರೆ ಭಯಂಕರ ಒಲ್ಲೆರಾರು ಚಂದ್ರತ್ಯಾಕ ಕಜಿಪುದಾದೆ ಪಂಡಾರು ದಾಲ ಪಂತಿಜಾರೀರು ರೋಹಿತ್ ಬ್ರದರ್ ಉಲ್ಲರೆ ಸತೀಶನ್ನ ಉಲ್ಲರ ಇಜ್ಜರ ಏರ್ಲ ಇಜ್ಜಾತೈತೆ ಪೂರ ಪೋಯಿರತ್ತ ನಾನು ಪಿಲಿ ಬಸವಂದು ಪೋಪುಜಿ ಸಪುರಾತ ಯಾನ್ ಪಿಲಿಕೆ ಮಂಡೆ ಬೆಚ್ಚಾವು ಬನೊಂದುಲ್ಲೆರ್ ಸತೀಶನ್ನೆ ಅಂದಂದು ಇರೆನ್ ತೂದೆ ಪಿಲಿಕ್ ಬರ್ಚಿಂದಾವು ಸತೀಶನ್ನ ಯಾನ್ ಲಂಚನೆಲೆ ನಲ್ಲ ಇರೆಲ್ಲ ಪಿಲಿ ಕೊನವಂದು ಏನಲ್ಲ ಕೊನವಂದು ಪಿಲಿಕೆ ಮಂಡೆ ಬೆಚ್ಚಾವು ನೆಟ್ಟು ದಾಲ ಇಜ್ಜಿಂದು ಅತೆ ಅವಂದು ಕರೆಕ್ಟ್ ಪಂಡಾರು ಗಂಗಾ ಅಣ್ಣೆ ಏತ್ ದೇರ್ಯ ಕೊರ್ಪೆ ರತೆ ಬಾಬಾ ಗಂಗಾ ಎಣ್ಣೆ ಚಂದ್ರಚಕ್ಕ ಗಂಗಾ ಎಣ್ಣೆ ಮರೆಯದ ನೆನಪು ಹೌದೌದು ಮರೆಯದ ನೆನಪು ಗಂಗಾ ಎಣ್ಣೆನ ನಾಗೇಶ್ ಎಣ್ಣೆನ ಗಂಗಾ ಎಣ್ಣೆ ಗಂಗಸರ ಎಣ್ಣೆ ಗಂಗಾ ಎಣ್ಣೆ ಯಾರ ಕೆಲವು ಇನ್ನೊಂದು ಗೊತ್ತಾಪುಜಿ ಮರಿ ಬೊಕ್ಕ ಗೊತ್ತಾಪುನು ಚಂದ್ರಚಕನ ಕಮೆಂಟ್ ಕೆಲವು ಅರ್ ಪಾಟ್ನ ಪಕ್ಕ ಮಂಡೆಗೆ ಒಪ್ಪುಜಿ ಗಂಗಾ ಎಣ್ಣೆ ಮಂಡ ಗಂಗಾರ ಗಂಗಾ ಎಣ್ಣೆ ಏತು ಧೈರ್ಯ ಕೊರ್ಪೆ ರತೆ ಬಾಬಾ ಅಂದ್ ಇತ್ತೆ ಅಂದ ಜಾಂಡ್ ಗಂಗಾ ಎಣ್ಣೆ ಏತು ಧೈರ್ಯ ಕೊರ್ಪೆ ರತೆ ಬಾಬಾ ಅಂದು ಮಾಸದಾಲ ಇಜ್ಜಿ ಬಂಜಿಲ ಫುಲ್ ಆವಂಡು ಪಿಲಿ ಗಂಧಂದು ಅವು ಎನ್ನ ಲಂಚನೆ ಇರ ಲಂಚನೆ ಮಾಸದಾಲ ಇಜ್ಜಿ ಬಂಜಿಲ ಪುಲ್ಲ ಒಂದು ಪಿಲಿತ್ತ ಅವು ಕರೆಕ್ಟ್ ಕಜಿಪ್ ಸೌತೆ ಇರೇ ಸೌತೆನಾ ಇರೆಗಿದಾದೆ ಕಜಿಪು ಎಂಕೆ ಕಜಿಪು ಬೀಮ್ಸ್ ಚಂದ್ರತ್ಯಾಕ ದಾದ ಅಲ್ಪೇರು ಜೋಕುಲು ನಮ್ಮ ನಿವಾಸ ಬಂದರು. ಹಲೋ ಸಿಸ್ಟರ್ ಆ್ಯಂಡ್ ಬ್ರದರ್, ಬನ್ನಿ ನಮ್ಮ ನಿವಾಸ ಎಂಚೊಲ್ಲರು ಅನಸಾಂಡೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ. ಶುಭಕ್ಕನ ಅನಸಾಂಡ ಸೂಪರ್ ಉಲ್ಲರು. ಓಕೆ ಲೈಕ್ ಕೊರ್ಲೇವೆ ದಾದಾ ಸ್ಪೆಷಲ್ ಶುಭಕ್ಕಾಗಿನಿ.
ರೋಹಿತ್ ಬ್ರದರ್ ಪಯರೆ ಅರಿಜ್ಜೆರನ್ ಶುಭಕ್ಕ ಉಂಡರೆ ಅವು ಪಿಲಿ ಒಂದು ಎಲಿ ಅಂದ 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 ಅಂದ್ ಅವು ಪಿಲ್ಲಿ ಒಂದು ಎಲಿ ಕರೆಕ್ಟ್ ಬಂಡಾರ ಚಂದ್ರ ಅಕ್ಕ ಲೈಕ್ ಕೊರಿಯೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಹಾಯ್ ಶುಭಕ್ಕ ಬನಂದುಲೆ ಸತೀಶ್ ಅನ್ನೆ ಶುಭಕ್ಕ ಇರೆ ಸತೀಶ್ ಅನ್ನೆ ಹಾಯ್ ಪಂಡೆ ರವೆ ಅರೆಗ್ಲೊಂಜಿ ಹಾಯ್ ಪಂಡ್ಲೆ ಶುಭಕ್ಕ ಉಳ್ಳಾರ ಅವನಸಾಂಡ ಶುಭ ಮಸ್ತು ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಶುಭ ಮಸ್ತು ಹಾಯ್ ಸತೀಶ್ ಅನ್ನ ಬಂಡೆ ಇರ್ತಲೆ ಶುಭ ಅಕ್ಕಲ್ಲ ಹಾಯ್ ಸತೀಶ್ ಅನ್ನ ಮಗೆ ಒರಿ ಜೆತ್ತೆ ಓ ಒರಿ ಜೆತ್ತೇರ ಮಗೆ ಬಕ್ಕೊರಿ ಮಗೆ ದಾದ ಅನ್ಪೇರು ಒರಿ ಮಗೆ ಮಾಲೆ ಬಡ್ದಿರತ್ತೆ ನಾಲ್ ಜನ ಉಳ್ಳಾರು ಕಮೆಂಟ್ ಮಲ್ಪಲೆ ಬೇಗ ಬೊಕ್ಕ ಪೊರ್ತಾಪುಂಡು ಹಾಯ್ ಶುಭಕ್ಕ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಶುಭಕ್ಕ ಇಜ್ಜೇರ ಅಂದಿ ಶುಭಕ್ಕ ಪೋಯೇರ ಅಂದ್ ಅರ್ನ ಕಮೆಂಟ್ ಬರೊಂದಿಜ್ಜಿ ಪಾತೆರೊಂದಿಜ್ಜೇರು ಶುಭಕ್ಕ ಪೋಯೇರ ಅಂದ್ ಹಾಯ್ ಚಂದ್ರ ಬಂಡೇರು ತುಲೆ ಶುಭಕ್ಕ ಉಳ್ಳೇರು ಹಾಯ್ ಚಂದ್ರ ಬಂಡೇರು ಶುಭಕ್ಕಾಗ ದಾದಾ ಸ್ಪೆಷಲ್ ಏನಿ ಯಾನು ಉಳ್ಳಾರೇ ಓಕೆ ಓಕೆ ವನಸಾಂಡ ಶುಭಕ್ಕ ದಾದಾ ಸ್ಪೆಷಲ್ ಆರು ಇಲ್ಲಾಗ ಬರಿಯಾರ ಇಜ್ಜತೆ ಏರು ಚಂದ್ರತೆಕ್ ಬರ್ಯಾರ ಇಜ್ಜಿ ಆರು ಇಲ್ಲ ಮಾಲೆ ಬಡ್ದಿರ ಆರಿಲ್ಲ ಬರ್ಯಾರ ಇಜ್ಜಿ ಅಂದ ಅಂದ್ ಸರಿ ಸರಿ ಬೊಕ್ಕೊಂಜೆ ಬೊಕ್ಕೊರಿ ಬ್ಯಾಂಗ್ಳೂರ್ ಉಳ್ಳೆ ರತೆ ಓಕೆ ಓಕೆ ಗೊತ್ತಾನು ಆರು ಇಲ್ಲಾಗ ಬರ್ರೆ ಉಲಾಯ್ ಬರ್ರೆ ಇಜ್ಜತಿ ಇಲ್ಲಾಗ ಬತ್ ಪೋಪೆ ರತ್ತೆ ಪಗೇಳ್ಳು ಪುರ ವನಸ್ ಆಂಡು ಶುಭಕ್ಕ ವನಸ್ ಆಂಡು ಬೊಕ್ಕವರಿ ಬೆಂಗ್ಳೂರು ಉಳ್ಳೆ ಓಹೋ ಅಂದಂದು ಒಕ್ಕರಿ ಬ್ಯಾಂಗ್ಳೂರ್ ಡಿಪ್ನತೆ ಒರಿ ಇಲ್ಲ ಡಿಪ್ಪುನು ಒರಿ ಮಾಲೆ ಬಡ್ದೇರು ಕರೆಕ್ಟ್ ಗೊತ್ತಾನು ಕಜಿಪು ಸಾಂಬಾರ್ ಎಂಕ್ಲೆ ಬೀಮ್ಸ್ ಶುಭಕ್ಕ ಎಂಕ್ ಬೀಮ್ಸ್ ಆಟ ಜೋರು ಇತ್ತುಂಡೆ ಮುರಾಣಿ ಚಿಕ್ಕಮ್ಮ ಬನೊಂದುಲ್ಲ ಇರ್ತಲೆ ಆಟ ಜೋರಿತ್ತನೆ ಮುರಾಣಿ ಚಿಕ್ಕಮ್ಮ ಚಂದ್ರತೆಕ್ ಆಟ ಮುರಾಣಿ ಜೋರಿತ್ತು ನಂದಕ್ಕೆ ಏನೊಂದುಲ್ಲ ಸತೀಶ್ ಅನ್ನೆ ಮಲ್ಲ ಉಲ್ಲೇರ ಜೋಕುಲು ಈರ್ನ ಚಿಕ್ಕಮ್ಮ ಅಂದಕ್ಕೆ ನಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರಾವತಿ ಅಕ್ಕ ಈರ್ನ ಜೋಕುಲು ಮಲ್ಲ ಉಲ್ಲೇರ ಅಂದಕ್ಕೆ ನಂದುಲ್ಲೇರು ಅಂದಿಯೇ ಸತೀಶ್ ಅನ್ನ ಆರ್ನ ಜೋಕುಲು ಮಲ್ಲ ಉಲ್ಲೇರು ಒರಿ ಬೆಂಗ್ಳೂರು ಉಲ್ಲೇರು ಒರಿ ಮಾಲೆ ಪಾಡ್ದೇರು ಒರಿ ಇಲ್ಲಾಡು ಉಲ್ಲೇರು
ಅಂದೇ ಪೋನ ಅಂದ್. 5 ಮಂದಿ ಹೈಡಲ್ಲಿದ್ದಾರೆ. ಅರೆಗ್ ಗೊತ್ತಾಂಡ್ ಮೊಕ್ಲೆಡ ದಾದೆನೆ ಪಾತೆರೊನಿಂದ್ ಮೊಗುಲ್ ಪೂರ ಪರ್ದ್ ಪಾತೆರೊನಿಂದ್ ಶುಭ ಅಕ್ಕಾಗ್. ಇಜ್ಜಪ್ಪ ಆರ್ ಡೈಲಿ ಬರ್ಪೇರಿ ಶುಭ ಅಕ್ಕ. ಅಂಚ ಪೂರ ಎನ್ನುಜೆರ್ ಕೆಬಿ ಕೊರಡೆ ಬಲೆ ಪನೊಂದುಲ್ಲೆರ್. ಚಂದ್ರತೆಕ ಇಜ್ಜಿ ಆರ್ ಅಂಚ ಪೂರ ಎನ್ನುಜೆರ್ ಅವೆ. ಶುಭಕ್ಕ ಪಾಪದ ಅಕ್ಕತೆ ಆರ್ ಪಾತೆರ್ವೆರ್ ಆರ್ ಚೂರು ಬಿಸಿ ಉಲ್ಲೆರ ಆತ್ ನೆಟ್ವರ್ಕ್ ಇಜ್ಜಿ ದಾದಾಂದ್ ಗೊತ್ತಿಜ್ಜಿ. ಶುಭಕ್ಕ ಉಲ್ಲರೆ ತೂಲೆ ಚಂದ್ರತೆಕ ಪನ್ಪಿನಿ ಎಂಕುಲು ಪರ್ದ್ ಪಾತೆರ್ನುಗೆ ತೂಲೆ ಪನೊಂದುಲ್ಲೆರ್. ಕೆಬಿ ಕೊರಡೆ ಬಲೆ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಂದ್ ಬಾಬಾ ಜೋರ್ ನಲಿತಾ ಪನೊಂದುಲ್ಲೆರ್ ಅಲೆ. ಅಂದ್ ಬಾಬಾ ಜೋರ್ ನಲಿತಾ ಪನೊಂದುಲ್ಲೆರ್ ಆರ್ ನಲ್ತೆರ್ಗೆ ಚಂದ್ರವತೆ ಆಟ ದಲ್ಪ. ಅಂದಿಯೇ ಮಲ್ಲ ಉಲ್ಲೆರ್ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ. ಜೋಕುಲು ಮಲ್ಲ ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶನ್ ಅಂದೇ ಪನೊಂದುಲ್ಲೆರ್. ಅಪಂಡ ಶುಭಕ್ಕ ನನ ಬರಾಯ್ ರತೆ ಚಂದ್ರವತಿ ಅಕ್ಕ ಎಂಕುಲು ಪರ್ದ್ ಪಾತೆರ್ನ ಎನ್ನುವೆ ರತೆರ್. ನನ ಬರ್ಪುಜೆರ್ ಲೈವ್ ಗತೆ ಬರ್ವೆರಿ. ಎಲ್ಲ ಪಾತೆರೊಂದುಲ್ಲೆರತ್ತ ಬೊಕ್ಕ ರಡ್ಡ್ ಜನ ಅವಿಯರೆಂದು ಗೊತ್ತಿಜ್ಜಿ. ಅಲ್ಲ ಶುಭಕ್ಕ ನೋ ಡ್ರಿಂಕಿಂಗ್ ಪನೊಂದುಲ್ಲೆರ್. ನೋ ಡ್ರಿಂಕಿಂಗ್ಗೆ ಆರ ಡ್ರಿಂಕ್ಸ್ ಇಜ್ಜಿಗೆ ಶುಭಕ್ಕನ. ಓನ್ಲಿ ವಾಟರ್ ಡ್ರಿಂಕ್. ಅದೇ ಸತೀಶನ್ನ ಮಲ್ಲಯಾಗಿ 24 22 ಇರುವ ವರ್ಷ ಆಂಡ್ ಪನೊಂದುಲ್ಲೆರ್. 20 22 24 ರಡ್ಡ್ ವರ್ಷ ಡಿಫರೆನ್ಸ್ ಮೂಜಿ ಜನತ್ತಲ್ಲ. ಶುಭಕ್ಕ ನೋ ಡ್ರಿಂಕ್ಸಿಂಗ್ ಓನ್ಲಿ ಒನಸ್ ಪನೊಂದುಲ್ಲೆರ್. ಸತೀಶನ್ನೆಲ ಡ್ರಿಂಕಿಂಗ್ ನೋ ಪನೊಂದುಲ್ಲೆರ್ ತುಲೆ. ಯಾನ್ ಪೊಕ್ಕಡೆ ಕುಸಾಲ್ಗ್ ಬನ್ನಿ ಶುಭ ಅಕ್ಕ ಪನೊಂದುಲ್ಲೆರ್. ಅಂದೇ ಶುಭ ಅಕ್ಕ ಆರ್ ಕುಸಾಲ್ಗ್ ಬನ್ನಿ ಅವೆ. ಆರ್ನ ಕಾಮಿಡಿ ಚಂದ್ರವತಿ ಅಕ್ಕನ. ಆರ್ ಕಾಮಿಡಿ ಚಂದ್ರ ಅಕ್ಕ ಆರ್ ಪೊಕ್ಕಡೆ ಕುಸಾಲ್ಗ್ ಬನ್ನಿ. ಮೂಜಿ ಜನ ಜೋಕುಲ ಆಕೆನೊಂದುಲ್ಲೆರ್. ಅಂದೇ ಸತೀಶನ್ನ ಮೂಜಿ ಜನ ಜೋಕುಲು ಆನ್ ಜೋಕುಲೆ ಮೂಜಿ ಜನಲ ಚಂದ್ರವತಿ ಅಕ್ಕಗ್ ಮೂಜಿ ಜನಲ ಆನ್ ಜೋಕುಲೆ. ಓಕೆ ಬಾಯ್ ಪನೊಂದುಲ್ಲೆರ್ ಶುಭಕ್ಕ. ಓಕೆ ಶುಭಕ್ಕ ಬಾಯ್ ಈತ್ ಪೊರ್ತು ಲೈವ್ಗ್ ಬತ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್. ಎಲ್ಲೆ ಬಲೆ ಶುಭಕ್ಕ ಲೈವ್ಗ್ ಬಲ್ಲೆ ಎಲ್ಲೆವೆ. ಓ ಅಂದೇ ಪನೊಂದುಲ್ಲೆರ್ ಶುಭಕ್ಕ ಅಂದ್ ಆರ್ ಗಮ್ಮತ್ ಕಾಮಿಡಿ ಕಿಲಾಡಿ. ಸತೀಶನ್ನೇ ಅಂದ್.
ಅಂಚನೆ ಇಪ್ಪೋಡು ಅಂದ ಕಾಮಿಡಿ ಕಿಲಾಡಿ ಲೆಕ್ಕ ಇಪ್ಪೋಡು ಪನೊಂದುಲ್ಲೆರ್ ಶುಭಕ್ಕ. ಚಂದ್ರತ್ಯಾಕ ರಕ್ಷಿತಕ್ಕ ದೂರ ಪೋಯರಿ ಅರೊಂಜಿ ಹಾಯಿ ಪಂಡೇರ್ ಮಾರೆ ಬೊಕ್ಕ ಸುದ್ದಿ ಇಜ್ಜಿ. ಹಾಯಿ ಪಂಡದು ಪೋಯಿನಾರನ ಸುದ್ದಿ ಇಜ್ಜಿದುಲ್ಲೆ ಅಂದು ಶುಭಕ್ಕ ಅಂಚನೆ ಇಪ್ಪೊಡು ಪನೊಂದುಲ್ಲೆರ್ ಖುಷಿ ಆಪುಂಡು ಪನೊಂದುಲ್ಲೆರ್ ಶುಭಕ್ಕ ಅಂದ ಖುಷಿ ಆಪುಂಡು ಆರ್ನ ಕಾಮಿಡಿ. ಅಲ್ಲ ಚಂದ್ರವತ್ಯಾಕ ಪನೊಂದುಲ್ಲೆರ್ ಬಾಬಾ ಎಂಕ್ಲ ಆಟಗ್ ಪೋದು ಪೂರ ರಕ್ಕಸಿರೆನಾಗ್ಲೆನ್ ಕೆರ್ದು ಬತ್ತಿನಿ ಬಾಬಾ ಪನೊಂದುಲ್ಲೆರ್ ತುಲೆ ಸತೀಶನ್ನ ಚಂದ್ರವತ್ಯಾಕ ಆಟೋ ಪೋದುಗೆ ಪೂರ ರಕ್ಕಸಿರೆನಾಗ್ಲೆನ್ ಕೆರ್ದು ಬತ್ತಿನಿಗೆ ಭಯಂಕರ ಉಲ್ಲೆರ್ ಚಂದ್ರವತ್ಯಾಕ ಪೂರ ರಕ್ಕಸಿರೆನ್ ಕೆರ್ದು ಬತ್ತೆರ್ಗೆ. ಸಂತೋಷ್ ಕೆ ಹಾಯ್ ಹಾಯ್ ಸಂತೋಷ್ ಬ್ರದರ್ ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಅತ್ತೆ ಸಂತೋಷ್ ಬ್ರದರ್. ಎಂಚಲ್ಲಾರು ಒನಸಂಡೆ ದಾದಾ ಸ್ಪೆಷಲ್ ಸಂತೋಷ್ ಬ್ರದರ್ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಅವೇ. ಬೆಟ್ಟು ಕಟ್ಟಿನಿ ಪೂರ ಕಾಸು ಖಾಲಿ ದಾದೆಗೆ ಬೆಟ್ಟು ಕಟ್ಟ್ಯಾರ ಚಂದ್ರವತ್ಯಾಕ ರಕ್ಕಸಿರೆನ್ ಕೆರ್ರ ಸತೀಶ್ ಅನ್ನ ಉಲ್ಲಾರೆ ತುಲೆ ಚಂದ್ರವತ್ಯಾಕ ಬೆಟ್ಟು ಕಟ್ಟಿಯರ್ಗೆ ಕಾಸು ಪೂರ ಖಾಲಿ ಆಂಡ್ಗ್ಯಾರ್ನ ಬೆಟ್ಟಿಂಗ್ ದಾಯಿ ಬೆಟ್ಟು ಕಟ್ಟಿನಿ ಒಯ್ಕೋಸ್ಕರ ಬೆಟ್ಟು ಕಟ್ಟಿನಿ ಆಟೋದಲ್ಪನ ಸಂತೋಷ್ ಬ್ರದರ್ ಉಲ್ಲಾರೆ. ಸತೀಶ್ ಅನ್ನೇ ದೂರ ಹೋಗ್ಯಾರ ಮರ ಕೆಬಿಗೊರೊಂದುಲ್ಲೆರ ಪಿಲಿ ಬತ್ತನ ದಾದ ಕತೆ ಯಾರನ ಕೆರ್ದು ಬತ್ತಾರ ಪೋದು ಜೆಸ್ವಂದಿ ಅಗಲು ಕಾಂಡೆ ಲಕೊಂದು ಬತ್ತಾರ ಕಾಂಡೆ ಬನೊಂದುಲ್ಲೆರ್ ಅಂದ್ ಆರ್ ಕೆರ್ದು ಬತ್ತೆರತ್ ಜೆತ್ತೊಂದು ಕಾಂಡೆ ಲಕೊಂದು ಬತ್ತೆರಂದ್ ಚಂದ್ರವತ್ಯಾಕ ಕತೆ ಕೂಡ ಬೆಟ್ಟು ಕಟ್ಟಿಯರಿಗೆ ದಾದಾನ್ ಗೊತ್ತು ಬೆಟ್ಟು ಕಟ್ಟದ ಕಾಸು ಪೂರ ಖಾಲಿ ಅನ್ಗೆ ಚಂದ್ರವತ್ಯಾಕನ. ಆ ರಕ್ಕಸರನ್ ಕೆರ್ತುಜೇರಿ ಯಾರು ಜೆತ್ತೊಂದು ಬೊಕ್ಕ ಬೊಲ್ಪುಗ್ ಲಕ್ಕೊಂದು ಬತ್ತೀನಿ ಯಾರು ದಾದ ಬೆಟ್ಟು ಕೆಲವೊಂದುಲ್ಲೆರ್ ಸತೀಶ್ ಅನ್ನೆ ಚಂದ್ರವತ್ಯಾಕ ಇಜ್ಜೆರ್ ಅಂದಿ ದಾದ ಬೆಟ್ಟು ಕೇನೊಂದುಲ್ಲೆರ್ ಚಂದ್ರವತ್ಯಾಕ ದಾದೆ ಫಸ್ಟ್ ರಕ್ಕಸೆರ್ಡ ಬೆಟ್ಟು ಕಟ್ಟಿನಿ ಓಹೋ ರಕ್ಕಸೆರ್ಡನೆ ಬೆಟ್ಟು ಕಟ್ಟಿನಿ ಮಾರ್ರೆ ರಕ್ಕಸೆರ್ಡನೆ ಬೆಟ್ಟು ಕಟ್ಟಿನ್ಯಾ ಭಯಂಕರ ಒಲ್ಲೆರ್ ಮಾರ್ರೆ ಚಂದ್ರವತ್ಯಾಕ. ರವಿ ಮಣಿಕಂಠ ಊಟ ಆಯ್ತಕ್ಕ ಓಕೆ ರವಿ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು? ನಮ್ದು ಊಟ ಆಯ್ತು. ತುಂಬ ಥ್ಯಾಂಕ್ಸ್ ಅಕ್ಕ. ಯಾವುದಕ್ಕೆ ಥ್ಯಾಂಕ್ಸ್ ರವಿ ಬ್ರದರ್? ಯಾಕೆ ಥ್ಯಾಂಕ್ಸ್?
ಐನ್ ತಾರೀಕಿಗೆ ಉಂಡು ಪೆರ್ಡೂರ್ಡು ಆಟ ಬಾರಿ ಎಡ್ಡೆ ಉಂಡು ಪನೊಂದುಲ್ಲೆರ್ ಐನ್ ತಾರೀಕಿಗೆ ಆಟ ಉಂಡುಗೆ ಬಾರಿ ಎಡ್ಡೆ ಉಂಡುಗೆ ಪೆರ್ಡೂರು ಸತೀಶನೇ ಪನೊಂದುಲ್ಲೆರ್. ಭವ್ಯ ಅಕ್ಕ ನಿದ್ರೆ ಮಾರ್ರೆ, ರವಿ ಬ್ರದರ್ ಅವ್ರಿಗೆ ನಿದ್ರೆ. ಇಜ್ಜಿಯೇ ತೂತ ಆಟ ಪನೊಂದುಲ್ಲೆರ್ ಚಂದ್ರತೆ ಅಕ್ಕ ಅಂದಿ ಆಟ ತೂತೆರ್ ಆರು ಗಮ್ಮತ್ತು ಬನ್ನಿ ಗಮ್ಮತ್ಗೆ ಬನ್ನಿ ಅವೇ ಚಂದ್ರತೆ ಅಕ್ಕ ಫುಲ್ ಆಟ ತೂತೆರು. ಚೆನ್ನಾಗಿದ್ದೀನಿ ಅಕ್ಕ ಪನೊಂದುಲ್ಲೆರ್ ರವಿ ಬ್ರದರ್. ಓಕೆ ಓಕೆ ವಿಡಿಯೋ ಮಾಡಿ ಅಪ್ಲೋಡ್ ಮಾಡಿದ್ರೆ ಅಕ್ಕ ಅಲ್ಲ ಅಕ್ಕ, ಓ ಅದಕ್ಕೆ ಓಕೆ ಓಕೆ. ರವಿ ಮಣಿಕಂಠ ಬ್ರದರ್ ಒಂದು ಲೈಕ್ ಕೊಡಿ, ರವಿ ಬ್ರದರ್ ಒಂದು ಲೈಕ್ ಕೊಡಿ, ಲೈವಿಗೆ ಒಂದು ಲೈಕ್ ಕೊಡಿ. ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ರವಿ ಬ್ರದರ್? ವಿಡಿಯೋ ಮಾಡಿ ಅಪ್ಲೋಡ್ ಮಾಡಿದ್ದಕ್ಕೆ ತುಂಬ ಥ್ಯಾಂಕ್ಸ್ ಅಂತ ಹೇಳಿದ. ಓಕೆ ಓಕೆ. ಕಿರಣ್ ಬ್ರದರ್ ಬಂದರು. ಹಾಯ್ ಕಿರಣ್ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು ಕಿರಣ್ ಬ್ರದರ್? ಏನು ಸ್ಪೆಷಲ್? ಕಿರಣ್ ಬ್ರದರ್ ಲೈಕ್ ಕೊಟ್ರಾ? ಓಕೆ, ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ. ರಕ್ಕಸೆರಡ ಬೆಟ್ಟು ಕಟ್ಟಿನಿ ಫಸ್ಟ್ ಚಂದ್ರಾವತಿ ಅಕ್ಕ ಮಾರೆ, ರಕ್ಕಸೆರಡನೇ ಬೆಟ್ಟು ಕಟ್ಟೀರ್. ಲೈಕ್ ಆಯಿತು ಅಕ್ಕ, ಓಕೆ ಥ್ಯಾಂಕ್ ಯು. ಊಟ ಆಯಿತು, ಮೀನು ಸಾರು. ಕಿರಣ್ ಬ್ರದರ್ ಮೀನು ಸಾರಾ ನಿಮಗೆ? ಓಹೋ ಸೂಪರ್ ಮೀನು ಸಾರು. ಚಿಕನ್ ಸಾಂಬಾರ್ ಅಕ್ಕ, ಓ ಚಿಕನ್ ಸಾಂಬಾರ ನಿಮಗೆ? ನಿಮ್ಮ ಮನೆಯಲ್ಲಿ ಏನು ಸ್ಪೆಷಲ್ ಅಕ್ಕ? ನಮಗೆ ಸ್ಪೆಷಲ್ ವೆಜ್ ಮಾತ್ರ, ವೆಜ್ ವೆಜ್ ರವಿ ಬ್ರದರ್, ವೆಜ್ ಬೀಮ್ಸ್ ನಮಗೆ. ಲಾಸ್ಟ್ ರಕ್ಕಸೇರ್ನ ಕೆರಿಯರೆ ಫಸ್ಟ್ ಗೆಂದಿರತ್ತೆ ಅಂದ್ ಫಸ್ಟ್ ರಕ್ಕಸೇರ್ ಗೆಂದಿಯರ್ ಬೊಕ ಲಾಸ್ಟ್ಗೆ ಸಾಯ್ತೀರ್ ರಕ್ಕಸೇರ್ ಅದೇ ಚಂದ್ರಾವತಿ ಅಕ್ಕ. ಫಸ್ಟ್ ವರ ಗೆಂದಿಯರ್ ಬೊಕ ಲಾಸ್ಟ್ ಸಾಯ್ತೀರ್. ನಿಮ್ಮ ಊರಲ್ಲಿ ಮಳೆ ಉಂಟಾ? ಇಲ್ಲ ಕಿರಣ್ ಬ್ರದರ್, ನಮ್ಮೂರಲ್ಲಿ ಮಳೆ ಇಲ್ಲ, ಮೋಡ ಉಂಟು, ತುಂಬ ಮೋಡ ಉಂಟು. ನಿಮ್ಮೂರಲ್ಲಿ ಮಳೆ ಬಂತ ಕಿರಣ್ ಬ್ರದರ್? ಕಾಸ್ಲ ಕಟ್ಟುವರ ಆಟ ಆಡು ಯಾನ್ ಫಸ್ಟ್ ಕೇರ್ ನಿಬನೊಂದುಲ್ಲೆರ್ ಸತೀಶನ್ನೇ ಅಂದೆ ಚಂದ್ರಾವತಿ ಅಕ್ಕ ಆಟೋಡು ಕಾಸು ಇಕ್ಕದಾಯ ಕಟ್ಟುನಿಯ ಬೆಟ್ಟು ಅವ್ರ ಅಕ್ಕ ಸೇರೆ ಪಲ ಸೈಪೇರತ್ತೆ ಆಟೋಡು ಐಕ್ ಬೆಟ್ಟು ಕಟ್ಟೋಡು ಅಲ್ಲೇ ಚಂದ್ರಾವತಿ ಅಕ್ಕ ಸತೀಶನೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಬೆಟ್ಟು ಕಟ್ಟುನ ಫಸ್ಟ್ ಕೇನ್ನಿ ಆನಂದ್ ಆಟೋಡು ಬೆಟ್ಟು ಕಟ್ಟುನ ಫಸ್ಟ್ ಕೇನ್ನಿ ಪನೊಂದುಲ್ಲೆರ್. ಸ್ವಲ್ಪ ಮಳೆ ಬಂತ ಕಿರಣ್ ಬ್ರದರ್? ಓ ಮಳೆ ಬಂತ? ಈ ಕಡೆ ಇಲ್ಲ, ಮೋಡ ಉಂಟು, ಫುಲ್ ಮೋಡ ಆಗಿದೆ, ಮಳೆ ಬರಲಿಲ್ಲ. ಬೊಕ್ಕಲ ಅಕುಲೆ ಗೆಲ್ಪೇರು ಪಂದ್ ಲಾಸ್ಟ್ಗೆಲ್ಲ ಕಟ್ಟಿನಿ ಪೂರ ಖಾಲಿ. ದಾದಾಗೆ ಚಂದ್ರಾವತಿ ಅಕ್ಕ ಮಳೆ ಇಲ್ಲ, ಪಿಲಿ ಉಂಟು ಪನೊಂದುಲ್ಲೆರ್ ಸತೀಶನ್ನೇ. ಮಳೆ ಇಲ್ಲ, ಪಿಲಿ ಉಂಟು. ಅತಿ ಬೊಕ್ಕಲ ಅಕುಲೆ ಗೆಲ್ಪೇರು ಪಂದ್ ಲಾಸ್ಟ್ಗ್ಲ ಕಟ್ಟಿನಿ ಪೂರ ಖಾಲಿಯ ಚಂದ್ರಾವತಿ ಅಕ್ಕ. ಅವು ಎಂಚೆನ ಎಂಚ ಆಟೋಡು ಸೈಪೇರ್ ಆತೀರ ಅಕ್ಕ ಸೇರ್ ಬೊಕದಾಯ ಬೆಟ್ಟು ಕಟ್ಟುನಿ ಅಗಲ್ ಬೊಕ್ಕ ಒಡೆ ಗೆಂದುನ ಅಗಲು. ಮಳೆ ಇಲ್ಲ, ಪಿಲಿ ಉಂಟು.
ಅಂదే ಯಾನ್ ಬೆಟ್ಟು ಕಟ್ಟುವೆ ಅವೇಕೆ ಆಟೋಗೆ ಪೋಪುನಿ ಪನೊಂದುಲ್ಲೇರ್. ತುಲೆ ಸತೀಶ್ ಅನ್ನ ಅಂದೆ ಯಾನ ಅಲ್ಲೇ ಬೆಟ್ಟು ಕಟ್ಟುವೆ ಅವೇಕೆ ಆಟೋಗೆ ಪೋಪುನಿ ಪನೊಂದುಲ್ಲೇರ್ ಚಂದ್ರಾಜ ಅಕ್ಕ ತುಲೆ. ಸತೀಶ್ ಅನ್ನ ದಾದನ ಎಂಕಾರ್ತ ಆಪುಜಿ ಚಿಕ್ಕಮ್ಮ ಪನೊಂದುಲ್ಲೇರ್. ಸತೀಶ್ ಅಣ್ಣಗ್ ಅರ್ಥ ಆಪುಜಿಗೆ ಎಂಕುಲ ಅರ್ಥನೇ ಆಯ್ಜಿ ಸತೀಶ್ ಅಣ್ಣವು. ಆಟೋಡು ಬೆಟ್ಟು ಕಟ್ಟುವೆರ್ ಪಂಡೆರತ್ತೆ ಎಂಕುಲ ಅರ್ಥ ಆಯ್ಜಿ. ಎಂಚಂದ ಸರಿ ಪನ್ಲೆ ಎಲ್ಲ ಕಟ್ಟುವೆ. ಎಂಚ ಅಂದ್ ಸರಿ ಪನ್ಲೆ ಯಾನ್ಲ ಕಟ್ಟುವೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಫಸ್ಟ್ ರಕ್ಕಸೇರು ಸೋಲ್ಪುಜೆರ ಅಂದ್ ಸೋಲ್ಪುವೆರ್. ಅಂದ್ ಚಂದ್ರತೆಗ್ ಫಸ್ಟ್ ಸೋಲ್ಪುವೆರ್ ರಕ್ಕಸೇರ್ ಲಾಸ್ಟ್ಗ್ಲ ಸೋಲ್ಪುವೆರ್. ಬೊಕ್ಕ ದೇವತೆಲ್ ಸೋಲ್ಪುಜೆರ ಅಂದ್ ಬೊಕ್ಕ ದೇವತೆಲ್ ಸೋಲ್ಪುವೆರ್. ಲಾಸ್ಟ್ಗ್ ರಕ್ಕಸೇರ್ ಸೈಪುಜೆರ ಸೈಪೆರ್ ಬೊಕ ಐಟ್ ಬೆಟ್ಟ್ ದಾದ. ಫಸ್ಟ್ ರಕ್ಕಸೇರ್ ಸೋಲ್ಪುಜೆರ ಸೋಲ್ಪೆರ್ ಬೊಕ್ಕ ದೇವತೆಲ್ ಸೋಲ್ಪುಜೆರ ಅಂದ್. ಯಾನ್ ಮಸ್ತ್ ಕಮ್ಮಿ ತೂಪುನ ಅಂಚ ಎಂಕ್ ಗೊತ್ತಾಪುಜಿ ಗೊತ್ತುಜ್ಜಿ ಚಿಕ್ಕಮ್ಮ ಪನೊಂದುಲ್ಲೇರ್. ಆರ್ ಮಸ್ತ್ ಕಮ್ಮಿ ತೂಪುನ್ಗೆ ಸತೀಶ್ ಅನ್ನೆ ಆಟ ಅಂಚ ಆರೆ ಗೊತ್ತಾಪುಜಿಗೆ ಪನೊಂದುಲ್ಲೇರ್ ಚಂದ್ರಾತಿ ಅಕ್ಕಾರ್. ಚಂದ್ರಾತಿ ಅಕ್ಕ ಆಟ ತೂಯಿನಿ ಆತ ಎಂಕುಲು ತೂತುಜಿ ಅತ್ತ. ಅತೆ ಸತೀಶ್ ಅನ್ನ ಚಂದ್ರಾತಿ ಅಕ್ಕ ಆಟ ತೂಯಿನಿ ಆತ ಎಂಕುಲು ತೂತುಜಿ ಎಂಕ್ಲೆ ದಾಲ ಗೊತ್ತಾಪುಜವು. ಅರೆಗ್ ಮಾತ್ರ ಗೊತ್ತು ಎಂಚಿನ ಪೂರ ಸ್ಟೋರಿ ಉಂಡೊಂದು. ಎಂಕ್ಲೆಗ್ ದಾದ ಮಂಗೆ ಮಲ್ತೊಂದು ಉಲ್ಲೇರ್ ಅಂದ್ ಅಂದ್ ಅಂದಿ ದಾದನ ಮಂಗೆ ಮಲ್ತೊಂದುಲ್ಲೇರ್ ಚಿಕ್ಕಮ್ಮ ಅತೆ. ಚಿಕ್ಕಮ್ಮ ಎಂಕ್ಲೆನ್ ದಾದನ ಮಂಗೆ ಮಲ್ತೊಂದುಲ್ಲೇರ್ ಅಂದ್. ಎಂಕುಲು ಪಂಡ ಆಟ ತೂಪುನ ಕಡಿಮೆ ಅತೆ ಆರ್ ದಾದನ ಪನೊಂದುಲ್ಲೇರ್ ಎಂಕುಲು ಕೇನೊಂದುಲ್ಲ ಅತೆ. ರಕ್ಕಸೇರ್ ಗೆಲ್ತಿಜೆರ್ ಅತೆ ಏತ್ ಕಟ್ಯಾರ್ ಏತ್ ಸಾವಿರ ಕಟ್ಯಾರ್. ಚಂದ್ರಾತಿ ಅಕ್ಕ ಏತ್ ಸಾವಿರ ಬೆಟ್ ಕಟ್ಯಾರ್. ಪೊಕ್ಕಡೆ ಪನ್ನಿ ನಿಕುಲ್ ಮಂಗೆ ಆಯಾರ್ ಪನೊಂದುಲ್ಲೇರ್ ತುಲೆತೆ. ಸತೀಶ್ ಅಣ್ಣ ತೂಲೆ ಮಂಗೆ ಮಲ್ತೆರಾರ್. ಪೊಕ್ಕಡೆ ಪನ್ನಿ ನಿಕುಲು ಮಂಗೆ ಆಯಾರ್ ಪನೊಂದುಲ್ಲೇರ್. ಮಂಗೆ ಮಾಡಿದ್ರಲ್ಲ ಚಂದ್ರಕ್ಕ ನಮ್ಮನ್ನು.
5,000ನೇ. ಓಹೋ. ఆట తగలడಕ್ಕೆ ఎండ ಪೂರ ಪನ್ಪೇರು ಕೂಡ ಬೆಟ್ಟು ಏರೆಡ ಕಟ್ಟುನು. ಆರೆಂಗ್ಲೇನು ಮಂಗೆ ಮಲ್ತಿನ್ಗೆ ತುಲೆ ನಿಕುಲು ಮಂಗೆ ಆಯಾರು ಪನೊಂದುಲ್ಲೇರು. 5,000 ಕಟ್ಟುದೇರ್ಗೆ 5,000 ಪೋಂಡ್ಗೆ ಯಾರನ ಎಂಕುಲು ಮಂಗೆ ಆತುಜಾ ಎಂಕುಲು ಆಟ ತೂತಾತ. ಅತೆ ಸತೀಶಣ್ಣ ಆಟೋಡು ರಕ್ಕ ಸೇರ್ನಾಗ ಲಾಸ್ಟ್ಗೆ ಸೈಪೇರುಂದು ಮಾತ್ರೆ ಗೊತ್ತುಜ್ಜ ಬೊಕದಾದೆ ಬೆಟ್ಟು ಕಟ್ಟುಂಡು ಆರು ಮಂಗೆ ಆಲ್ತೀನಿ ಎಂಕ್ಲೇನು. ಚಿಕ್ಕಮ್ಮ ತಿಂಡಿಗೆ ಒಂಜಿ 5 ಪಸೊಂದು ಪೋತೆರ ಅಂದು 5,000 ಒಡೆಗ್ ಪತೊಂದು ಪೋತೆರ್ ಅಂದ್ ಆರು ತಿಂಡಿಗೂ ಒಂಜಿ 5 ರೂಪಾಯಿ ಪತೊಂದು ಪೋತೆರ್ 5,000 ಒಡೆ ಪತೊಂದು ಪೋತೆರ್ ಅತೆ ಸತೀಶ್ ಅಣ್ಣ. ರಕ್ಕಸಡ ದುಡ್ಡು ಕಟ್ಲೆ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ತುಲೆ. ರಕ್ಕಸಾಗ ದುಡ್ಡುದಾಯಗ ಚಂದ್ರಾವತಿ ಅಕ್ಕ. ರಕ್ಕಸಾಡ ದುಡ್ಡು ಕಟ್ಟೋಡಿ ರಕ್ಕಸಾಗ ದುಡ್ಡುದಾಯಿ. ಇಜ್ಜಿಯ ದುಡ್ಡು ಕೊನೋಪೆ ಅಂಚನೆ ಕನಪೆ ಪನೊಂದುಲ್ಲೇರ್. ಓ ಚಂದ್ರಾವತಿ ಅಕ್ಕ ಕೂಡ 5,000 ಬೆಟ್ಟು ಕಟ್ಟಿದೇರಿಗೆ ಇತ್ತೆ ಪನ್ಪೇರು ಇಜ್ಜಿಯ ದುಡ್ಡು ಕೊನೊಪ್ಪೆ ಅಂಚನೆ ಪಿರಗನಪೆ ಪನೊಂದುಲ್ಲೇರು. ತಿರುಗುಂಡು ಅಂದು ಚಂದ್ರಾವತಿ ಅಕ್ಕ ನನ್ನ ತಿರುಗುಂಡು ಐಕೆ ನನ್ನ ಲೈವ್ ಎಂಡ್ ಮಲ್ಪೆ ಎಲ್ಲ ಪಾತೆರ್ಗ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈತ್ ಪೂರ್ತಿ ಲೈಕ್ ಬತ್ತು ಮಸ್ತ್ ಸಪೋರ್ಟ್ ಮಲ್ತಾರು ಮಾತೆರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ನಿಕ್ಲೆಗ್. 5 ತಾರೀಕಿಗೂ ಬಲೆ ಚಿಕ್ಕಮ್ಮ ಪೆರ್ಡೂರುಗು ಆಟ ಉಂಡು ಎನಡ ಕಟ್ಟಲೆ 5,000 ಪನೊಂದುಲ್ಲೇರ್. ಚಂದ್ರಾವತಿ ಅಕ್ಕ 5 ತಾರೀಕಿಗೆ ಪೆರ್ಡೂರು ಪೋಡ್ಗೆ ಸತೀಶ್ ಅನ್ನಡ 5,000 ಕಟ್ಟೋಡ್ಗೆ ಆಪುಂಡೇರೆಗ್ ಕಟ್ಲೆ 5,000 ಸತೀಶ್ ಅನ್ನಡ. ಅವನ್ ಡೆಡ್ ಸತೀಶ್ ಅಣ್ಣ 5,000 ಅಂಡಲ್ ದುಡ್ಡು ದಿಕ್ಕುಂಡು. ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆಲ್ಲ. ಓಕೆ ಆವು ಮಾತ್ರ ಎಲ್ಲ ಗುಡ್ ನೈಟ್ ಪನೊಂದುಲ್ಲೇರ್ ಆವು ಬರ್ಪೆ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣ ಬರ್ಪೇರ್ಗೆ 5,000 ಪತೊಂದು ಬರ್ಪೇರ್ಗೆ ಅವೆ. ಓಕೆ ಎಲ್ಲಂಜಿ 5 ತಾರೀಕಿಗೆ ಪೋಯಿ ಪೆರ್ಡೂರುಗು ಸತೀಶ್ ಅಣ್ಣ ಬರ್ಪಾವೆ ಚಂದ್ರಾವತಿ ಅಕ್ಕಲ್ ಬರ್ಪೇರ್ಗೆ ಎಲ್ಲ ಬರ್ಪೆ. ಓಕೆ ಬಾಯ್ ಮಾತೆರೆಗ್ಲ ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಚಂದ್ರಾವತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ಟೇಕ್ ಕೇರ್ ಬಾಯ್ ಇತ್ ಪೂರ್ತಿ ಬರ್ತದೆ ನಿಗು ರಡ್ಡೆ ಜನ ಅಂಡಲ್ಲ ಮಸ್ತ್ ಪಾತೆರ್ಯಾರು ಮಸ್ತ್ ಟ್ಯಾಂಕ್ಸ್ ಇರುವೆರೆಗ್ಲ ಬಾಯ್ ಗುಡ್ ನೈಟ್. ಓಕೆ ಎಂಡ್ ಮಲ್ಪಿನ ನಾನು ಎಲ್ಲ ಪಾತೆರ್ಗ ಬಾಯ್. ಅಕ್ಕಡೆಲ್ಲ ಕೇಂಡೆ ಪನ್ಲೆ ಓಕೆ ಚಂದ್ರಾವತಿ ಅಕ್ಕ ಪನ್ಪೆ. ಓಕೆ ಟಾಟಾ ಬಾಯ್ ಚಂದ್ರಾವತಿ ಅಕ್ಕ ಸತೀಶ್ ಅಣ್ಣ ಬಾಯ್. ಅಕ್ಕಡೆಲ್ಲ ಕೇಂಡೆ ಮಲ್ಲೆ ಓಕೆ ಪನ್ಪೆ ಅವೇ ಎಲ್ಲ ಪಾತೆರ್ಗೆ ಬಾಯ್. ಸತೀಶ್ ಅಣ್ಣ ಗುಡ್ ನೈಟ್ ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್.